ಒಯ್ಕಲ ಬುಡಂದ್ರೆ ಬುಡ್ರೆ ತಯಾರಿಜ್ಜಿರು ದಾದಾ ಅನ್ಕೊಂಡು ಅದು ಇರು ಚಾ ಕೊರಿಯಾರ ಮಾರ ಮನ್ಸೆ ಬರ್ಪುಣ ಮಾರ ದಾನಿ ಚಾ ನಾವು ದಾನಿ ಮಾರ ನನ್ನ ಬಿಡ್ತೀನಿ ನಾನು ಚಾ ಬಿಡ್ತೀನಿ ತಾಲ ಬಿಡ್ತೀನಿ ತಿನ್ಲು ಲಾಕ್ಡೌನ್ ಓಪನ್ ನಮ್ಮ ಅಂಚೆನೆ ಚಾ ನಿಮಗೆ ಸ್ಟ್ರಾಂಗ್ ಚಾ ಕೊರ್ರ ಒಂದು ಬೇತೆ ಬೇತೆ ದಾಲ ಐತೆ ಒಂದು ಐಡಿಯಾ ತಂದ ನಮ್ಮ ಒಂಜಿ ನಾಟಕದ ಸಂಗೀತಗಾರಿ ದೀಪಕ್ ಪಂದ ಆರು ಒಂಜಿ ಕಮೆಂಟ್ ಹೊಲ್ತಾರ ಆರು ಮುಲ್ತ ಮೂಡಿಬಿದ್ರಿ ನಮ್ಮ ಕಾಪು ರಂಗತರಂಗು ಮ್ಯೂಸಿಕ್ ಅವ್ರು ಒಂದುಲ್ಲೇರ್ ಆರು ಪಂಪಿನ ಏನ ಪಂಡ ಆಯ್ ನಮ್ಮ ಸುರುಟ್ ಒಂಜಿ ಬಸ್ ಇತ್ತನತ ಬಸ್ ಏನ ಮಲ್ತ ನಮ್ಮ ಆ ಕಾಲೇಜ್ ದ ಬರಿ ಇಟ್ಟಿದ್ದು ಲವ್ವರ್ ನಕಲಿ ಬಾಡಿಗೆ ಕೊರೋಯ್ತಲ್ಲ ಡ್ರೈವರ್ ನಕುಲ ಇತ್ತ ಪನ್ಪಿನಿ ನಮ್ಮ ವಿಮಾನ ನಮ್ಮ ತೋಟೋಡ್ ಅಂಚನೆ ದಿವೋಡ್ಗೆ ಅರಡ ಜನ ಒಪ್ಪೋಡು ಎಂಕಂದಜಿ ಮೇರ್ ಅಂತ ಅಂಚಿನಾರೆ ಆರ್ ಅಂಚಿನ ಐಟಮ್ ಡಿ ಎಕ್ಸ್ಪರ್ಟ್ ಒಂಚೂರು ಉಪ್ಪೋಡ ಮೋಸ್ಟ್ಲಿ ఒక ಅಂಚಿನ ಜನಲೊಪ್ಪು ಜನಲೊಪ್ಪು ಅಂದ ಇರ್ನಂದಜಿನ ವಿಮಾನೋಡು ಕೊನೋದು ಯಾನ್ ಇಂಚ ಪೋಡುಂದ ಎನಲ್ಲಿ ಕೊಡು ಲಾಕ್ಡೌನ್ ಒಂಜಿ ಓಪನ್ ಆಯ್ಬಕ್ಕ ತೋಟೋಡ್ದಿಯಲ್ಲ ಏನ ತೋಟೋಡ್ದೀಪುಣ್ ಮಾರ ಏನು ತೋಟೋಡ್ದೀಪುಣ್ ಬೆರ್ಸಪ್ಪೆ ನಾವು ತೋಟೋಡ್ದಿವರ ಆ ಜನ ಪಂಡ್ ಮಾರ ಈರು ಯಾನ್ ಬಾಡಿಗೆ ಕೊರಡುವ ಅನ್ಪುಣ್ ನೀನು ಲಾಡ್ಜ್ ಅವು ಇತ್ತಿನ ಲಾಡ್ಜೆ ಬಂದ್ ಆತನ ಅವ್ರು ಬೊಡ್ಚಿ ಮಾರ ಬೊಡ್ಚಿ ಅವ್ರ ಓದರಂಗಿ ಪೋರ್ಮು ಎದಾಲ ಯಾಕಡ ಈರು ಓದ್ವರ ಇನ್ನೂ ಇದು ಓಡಿ ಆತು ಕೊಟ್ಟು ಓದನ ಮಿತ್ತು ಬಂದ ಕುಳ್ಳುನ ಮರ ಸರಿ ಓದ್ಲಿ ವಾಮನ ಫುಲ್ಲು ಓದನ ಮಾಮನ ಅಯ್ಯೋ ಊರು ಏನ್ ಅಂಗುಲ ಆತುಲ್ಲ ಮಿತ್ತು ಪೋಪುನ್ ಮನ್ನ ಅಗುಲು ಕರೆಕ್ಟ್ ಉಲ್ಲೇರು ಇನ್ನ ನಾಲಾಯ್ ತಿರ್ಗನ ಪೊರ್ತ ಹಾಕೊಂಡು ಸಂದೀಪನ್ನ ಸೂ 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 ಇನ್ನ ಸೂಪರ್ ಬೋದನ್ ಸರೋಜಿನಿ ಶೆಟ್ಟಿ ಸದಾಶಿವ ಶೆಟ್ಟಿ ಊರ ಮಿತ್ತು ಉಂತಾರೆ ನೆಲಕ್ಕೆ ಬಾರ್ದು ದುಂಕ್ ಬತ್ತೋಡ ಇರೆ ಗುಂದು ಬರ ಆಪುಜಿ ಅದು ಯಾನೊಂದು ಕೇಂದ್ರ ಇದು ಬೆನ್ನಿಡು ಅವು ಬೇಲೆ ಮಲ್ಪೋಡು ಉಂದು ಬೇಲೆ ಮಲ್ಪೋಡು ಪೂರ ಪಂಡ ಇತ್ತೆ ಯಾಮ್ ಅನ್ಬೋದು ಬೆನ್ನಿಡು ಕುಸಿತ ದಿನ ನಿಜ್ಜೆ ಎಂಕಿತ ಇಡಿದಿನ ಬೇಲದೇನೆ ಮನ್ಪಾರು ಬೆನ್ನಿದವ್ರು ಕುಸಿತ ದಾಲಿಜ್ಜೆ ದಾನಿ ಪಂದಮೆ ಬೆನ್ನಿಡು ದಾನಿ ಕುಸಿ ಪಂದಮೆ ಎತ್ತೋ ಕುಸಿತ ಕೊರಲ್ ಕಟ್ರೆ ಉಂಟು ಕೊರಲ್ ಕಟ್ನ ಉಂಟು ಅಂದ ಐಟ್ 10 11 13 14 ಏತ್ ಇದು ಮುಗುಲಿ ಇದ ಮಲ್ಪೋಡು ಅಂಚಿನ ಪುರ ಬಗೆ ಮಲ್ತು ನಂಗೆ ಕೈಪ್ ಮಲ್ತು ಉಂಪು ನಂಗೆ ಬಾರಿ ಬೊಕ್ಕ ಎಲ್ಲಂಜಿ ಅವೇ ಕಂಡು ದೀಪ ದಿಯರೆಂಡು ಬಲೀಂದ್ರನ್ ಲೆಪ್ಪರೆಂಡು ದಾಲಂದಲ್ಲ ಮುಪ್ಪ ಗಂಡ ಬೆಂತಾರ ಮಾರ ಎನ್ನ ಫ್ಲೈಟ್ ಉಂಡು ಅಂಚೆ ಒಂದು ಮುಪ್ಪ ಗಂಡ ಬೆಂತಾರ ಮುಪ್ಪ ಗಂಡು ಈರ್ನ ಅವಳು ನನ್ನ ಬೋಲ್ಪುದಿದ್ದು ಬಲೀಂದ್ರ ಕೂಫಾಡ್ನಾಗ ಆಪುಣ್ 2 ದಿನ ಆಪುಣವು 5 ಟೆಸ್ಟ್ ಮ್ಯಾಚ್ ಲಕ ಇರ್ನ ಬಲೀಂದ್ರ ಲೆಪ್ಪುನ 5 ದಿನ ದಿವಡ ಆಪುಣ್ ಇರ್ ಮಂಗಲಕ ಮಾತೆ ಆತು ಮಂಡ್ಯದ ಅಂತ ಏನೋ 34 ಗಂಡ ಉಯ್ಸೊಂದೆ ನಮ್ಮೆ ಇತ್ತೆ ಬೋಲ್ಪುದಿ ಯಾರ ಬಂಗಂದ ನಮ್ಮ ವಿಮಾನ ಜಂಬೆ ನಾ ಈ ನಿನ್ನ ಕೋಲ್ ಸುತ್ತುದು ಪೂರ ನಮ್ಮ ಜಾಡು ಪೂರ ಈ ನೆಲ್ಲೋಡ್ ಮಲ್ಪುಂಡು ಪೂರ ಮಿತ್ತಡೆ ಊರ್ದು ಮಿತ್ತಡೆ ಲೆಪ್ಪುಂಡು ಕೂವಾಡ್ ನೀರು ಕೂವಾಡ್ ಕೂವಾಡ್ ಹೊಡೆದ ನನ್ನ ಮ್ಯೂಸಿಕ್ ಆರ್ಲ ಕಾಲಿಗುಲ್ ರವಲ್ಲಿ ಅರೆಗ್ಲು ಬೇಲೆಪ್ಪ ಯಾನೆಂತು ಇಂಚ ದೀದ್ ಐ ಪೂರ ಬಜಿಲ ಪೂರ ಪಾಡ್ ಕೂವಡ್ ಬೊಕ ಬಲಿಂದ್ರ ಅರೆಗ್ಲ ರಪ್ಪಗೇನು ಮಿತ್ತಿಡ್ದೈತೆ ಬೊಕ ಒಂಜಿ ವೇಳೆ ಲಾಕ್ಡೌನ್ ಓಪನ್ ಆಂಡ ವಿಮಾನ ನಮ್ಮ ಪೋಪುಲಕ್ಕತ್ತಂಡ ಈ ಮಾತ್ರ ಆನಿ ಈತ ಕಂಡದತ್ತದು ಒಂತಾರ ಬಲ್ಲಿ ಬೊಕ ವಿಮಾನ ಪೋಂದುತ್ತನಲ್ಲ ಮಿತ್ತಿರು ವಿಮಾನೋಡಿ ಒಂಜಿ ಇಂಚ 4 ಬೊಲ್ಪು ದೀತ್ ಒಂಜಿ ಇಂಚ ಪುತ್ತು ಬೊತ್ತೋಡು ಎಂಚ ಕೂವಾಡ್ರೆ ಕೂಲ ಬಾಡ್ಗ ಆ ವಿಮಾನದ ಲೆಚ್ಚರಂಟೆ ಎಲ್ಲ ಕೊಡ್ಪೆ ನಿಗುಲ್ ತಿರ್ತಿಡ್ ಮಿನ್ ದುರ್ಸುದಿತ್ತು ನೈಕ್ಲ ಬತ್ತು ಕೊರ್ದು ಹೋಪೆ ಆಯ್ತದಲ್ಲ ಅದಾಗ ವಿಮಾನ ಹೊಡಿತ್ತು ನಗಲು ಪೂರಾಗಲ ಕೂವಾಡು ಇರ್ತಲ್ಲ ಒಂಜಿ ಮಲ್ಲ ಕೂವ ಹಾಕೊಂಡು ಬಕ ಅಡಿಗೆ ಕೂವ ಮಿತ್ತೆ ಸೀದಾ ಎಡ್ಡೆ ತುಗ ಅಂಚಿನ ಪೂರ ಉಂಡು ಗೊತ್ತುಂಡ ಕಾಲಿ ಬೆನ್ನಿ ಬಂದ ಕಾಲಿ ದತ್ತಿ ಗುಡ್ಲೆ ಮಿತ್ತಿ ಗುಡ್ಲೆ ಬೆನ್ನಿ ಆಪುಜಿ ಅವು ಗೊತ್ತು ನನಗೆ ಬೆನ್ನಿ ನಾನಾ ತರ ಉಂಟು ಸೀಸರ್ ಫೆರ್ನಾಂಡಿಸ್ ಬಂದು ಲಂಡನ್ ತೂ ಒಂದುಲ್ಲೇರು ಎಕ್ಕಡಿ నుంచి ಮೆಸೇಜ್ ಒಕ್ಕ ಶಿಲ್ಪಾ ಶೆಟ್ಟಿ ಬಂದು ಆರು ಒಂಜಿ ಎಡ್ಡೆ ಆತಲ್ಲ ಆಕ್ಟರ್ ಸತ್ತು ಮೋಸ್ಟ್ಲಿ ಆರು ಒಂಜಿ ಎಡ್ಡೆ ಐಡಿಯಾ ಕೊರಿಯರ್ ಪಂಡ ನಮ್ಮ ಈ ವಿಮಾನೋಡು ಕಕ್ಕೆ ಕೆರ ಒಂಜಿ ಪ್ಲಾನ್ ಮಲ್ದತ ಗೊತ್ತುಂಡತಿ ಒಂಜಿ ಕಕ್ಕೆನ ಕೆರ್ದು ಎದುರು ಕಟ್ಟದು ಆ ರೀತಿ ಅನ್ಪಿನ ಕೊರೋನಾನು ಕೆರ್ರಿಗೆ ಒಂಜಿ ಕೊರೋನಾನು ಕೆರ್ದು ಒಂಜಿ ಕೋಲ್ ಕಟ್ಟದು ಎದುರು ದೀದ್ ತಿರ್ಗೋ ಒಂದು ಪುಡ್ಗೆ ಕೊರೋನಾನು ಕೆರಡುಂದಾಂಡ ಕೊರೋನಾ ಮೋಸ್ಟ್ಲಿ ಇರೆಗೆ ಬರೋ ಅದಾಗ ಇರೇನೆ ಕೆರ್ದಿಯಾನ್ ಕಟ್ಟು
ಗಟ್ಟೋಡು ಬೇತೆ ನಂಗೆ ಗುರ್ತದ ಕೊರೋನ ಎಂಕೆ ಒಳ್ಳೆ ಇಜ್ಜಿ ಮರಲ ಬೇತ ಅಂತಿನ ಸೀಕ್ ನಟ್ಟು ನಾವು ಅವು ಬರ್ತಿ ಕೂಡ ಐಡಿಯಾ ಬರೋದು ತುಲ್ಲ ಒಂದೊಂದು ಇಂತುಗ ಹಲೋ ನಮಸ್ಕಾರ ಉಂಟು ನಮಸ್ಕಾರ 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 ಏರ್ ಬಾತೇರ್ನು ಒಲ್ತು ಬಾತೇರ್ನು ಒಂದು ಈರ್ನ ಮೋಕ್ಯದ ನಿಕಲ 4 ಜನ ಅಭಿಮಾನಿ ಸಂಪತ್ ಶೆಟ್ಟಿ ದುಬೈ ಇರ್ತದೆ ಅಲ್ಲ ದುಬೈ ಹಿಡ್ದು ಸಂಪತ್ ಅನ್ನ ಬಾರಿ ಖುಷಿ ಅನ್ ಫೋನ್ ಮಾಡ್ತೀನಿ ದಯ ಬನ್ನಾಗ ಇತ್ತು ಎಂಕುಲೊಂಜಿ ಅರ್ಧ ಮುಕ್ಕಾಲು ಗಂಟೆ ದಿಂಚಿ ಪೋರ್ ಮುಂದೆ ಮಂಡೆ ತಿನ್ನೊಂದು ಬೆನ್ನಿ ಬರ್ತಿ ಯಾರು ಬೆನ್ನಿ ತಗೋರಿ ಮಸ್ತ್ ಜನ ನಾನಾ ತರದ ಐಡಿಯಾ ಕೊರಿಯರ್ ಇರ್ನದಾರ ಐಡಿಯಾ ತನ್ನ ಬಲ್ಲೆ ಸಂಪತ್ತಾರೆ ಎನ್ನದಾದ ಬಂಡ ಇದು ದುಬೈ ಎಲ್ಲ ಮಸ್ತ್ ಜನಕ್ಕೆ ಬೇಲೆ ಇಜ್ಜಿ ಅಂಚದು ಮಸ್ತ್ ಬಂಗೋಡು ಉಳ್ಳೇರು ಅಂಚ ಪೂರ ಊರು ಬರ್ಕಿನಟ್ಟು ಉಳ್ಳೇರು ಇತ್ತೆ ನಿಕಲ್ಲೆ ಕೊಂಚ ಎಡ್ಡೆ ಒಂದು ಪಂಡ ಮೂಲ್ತುಲೆ ಎಂಕಲ್ಲೆಗೆ ಊರು ಉಡುಪುನಾಗ ಓವುಲ ವಸ್ತು ತಿಂದ್ರೆ ಇಷ್ಟ ಇಜ್ಜಿ ಕೈತಲ ದಿತ್ತಿನಲ್ಲ ಆಸೆ ಇಜ್ಜಿ ಮತ್ತ ಬಡಿಬೋದು ಉಪ್ಪುನು ಅಂಡ ಇಂಕಲು ಗಲ್ಪು ಬರ್ತಾ ಇರ್ಬೇಕ ಅವು ಪೆಲಕಾಯಿನ ಅಗಳು ಪ್ಯಾಕ್ ಮಾಡ್ತು ಕೊರ್ಪೇರು ಐತೊಟ್ಟಿಗೂ ಇತ್ತೆ ಈರ್ಲ ಉಂಡತೆ ಈ ಪೆಲಕಾಯಿ ಪ್ಯಾಕ್ ಮಾಡ್ತದ್ದು ಇದರಿಂದ ಗೋಂಕು ಉಂಡತೆ ಗೋಂಕು ಅವೆಲ್ಲ ಒಂಜಿ ಪ್ಯಾಕ್ ಮಾಡ್ತದ್ದು ಒಂಜಿ ಪ್ಯಾಕೆಟ್ ಒಂಜಿ 4 ಪ್ಯಾಕೆಟ್ 4 ಗೋಂಕು ಬೀಜ ದೊಡ್ಡದು ಇದು ಅವೇನೊಂಜಿ ಬೇರೆ ಮಲ್ತಾಡ ಬಾರಿ ಒಂಜಿ ಸಕ್ಸಸ್ ಅವರಿಂದ ಧೈರ್ಯ ಎಂಕ್ ಸಂಪದನ್ನ ಈ ಬೋಲೆ ಪ್ಯಾಕ್ ಮಲ್ತನ ನಡಪಲ್ಪ ಓಪಲ್ಲೆ ಬೋಲೆ ಗುಜ್ಜದ ಬೋಲೆ ಆ ಪಡ್ದು ಬೇಕು ಅವನ್ಗೆ ಅವಲ್ಲ ಎಡ್ಡೆ ಒಂದುಂಡು ಬಂದ ಮೂಲ ಏರ್ಲಿಕ್ಕೆಲ್ಲ ಬೋಲೆದ ವಿಷಯ ಗೊತ್ತುಜ್ಜಿ ಅಂಚದ್ದು ನಿಕಲು ಬೋಲಿನ ಎಕ್ಸ್ಪೋರ್ಟ್ ಮಲ್ತಿಂದಲ್ಲ ಒಂಚೂರು ಚಾನ್ಸ್ ಉಂಡು ಎನ್ನೊಂಜೀತ ಮಂಡೆ ಪನೊಂದುಂಡು ನಮ್ಮ ಕುವೈಟ್ ದುಬೈ ಬ್ಯಾರಿನ್ ಮಸ್ಕತ್ ಪೂರ ಪೂಪುನ ಒಂಜಿ ಟ್ರಿಪ್ ಒಂಜೆ ಟ್ರಿಪ್ ಪೆಜಕಾಯಿ ಕುಕ್ಕು ಬಕ್ಕ ಗುಜ್ಜ ಬಕ್ಕ ಗೋಕು ಉಪಡ ಕರ್ಂಡೆ ಮುಂದಿನ ಪೂರ ಪಾಂಡ್ ಬಡ್ಡುಬುಲ್ಲಿ ನೀಡು ಒಂಟೆ ಬುಲ್ಲಿ ತುಲ ಎಡ್ಡೆ ಮುಂಚಿ ಪೂರ ತುಲ ಏತು ಕಾಡುತ್ಪತ್ತಿ ಕೆಲವು ಪೂರ ತುಲ ಅವೇನು ಪೂರ ಪಾಡ್ದು ಒಂಜಿ ಟ್ರಿಪ್ ವರ ಪಾಡು ಬತ್ತ ಈತ್ ಮಾತ ಐಟಮ್ ದಿಂಜಾಯ್ ಬೊಕ್ಕ ಎಂಕು ಲಯಕುಲ್ರ ಆ ನಮ್ಮ ಉಪ್ಪಿನ ಅಂಗಡಿ ಹಿಡಿದು ನೆಲ್ಲಾಡಿ ಮುಟ್ಟ ಜೀಪ್ ಪೋಪು ಐಟ್ ಮುಕ್ಕಾಲು ವರ್ಷ ಡ್ರೈವರ್ ಪಿದೆ ಯಾನ್ ಇಂಚೆನೇ ಬಿಡೊಂದು ಹೋಡ ದಾನಿ ಇದು ಅವು ಪೂರ ನಮ್ಮ ಕಕ್ಕೆ ಕೆರನ ಪೂರ ಒಂಜಿ ಗಂಟೆ ಆರಾಮ ಡ್ರೈವಿಂಗ್ ಮಾಡುದು ಅದೇ ಸಂಪದನ್ನ ಆ ರೀತಿ ಬಾಲ್ ಪ್ಯಾಕ್ ಮಲ್ತು ಕೊರಂಡ ಅಲ್ಪ ನಮ್ಮ ಎಲ್ಲ ಟಚ್ದ ಅಂಗಡಿ ಉಂಡ ಇಷ್ಟೊತ್ತಿಜ್ಜಿ ನಿಕುಲ್ ಮಲ್ತಾಡ ಎಡ್ಡೆ ಬೇರಾವು ಅದೇ ಬೊಕ್ಕ ಈ ಪೊಂಜ ಟಿಕ್ ಟಾಕ್ ಪುರ ಇನ್ನ ಬಂದಾಯ್ ಬೊಕ್ಕ ಈ ಪೊಂಜ ಮರಲೆಲ್ಲ ಕಾತಿನಿ ಮುನ್ ರಾತ್ರಿ ಎಲ್ಲ ಹಾಕದು ಕುಲೊಂದು ಇನ್ನು ಕನ್ನಡದ ನಲ್ಪುಂಡ್ಗೆ ಪೊಂಜ ಅದೇ ಅರೆ ಸಂಪದನ್ನ ಕೊಂಚ ಬರ್ಲಿ ನಾವು ಎಡ್ಡೆ ಫೇಮಸ್ ಆತಿ ನಾವು ಟಿಕ್ ಟಾಕ್ ಹೋಗು ಅವು ಕನ್ನಡದ ಯಾರ ನೀನು ಎಂಜಿದವ ಒಂದು ಎರನ ಇರು ಏರಿರು ಒಂದು ಆಗಲೇ ಗೊತ್ತಾನೆ ತಗುಲ ಇನ್ನೇ ಟಿಕ್ ಟಾಕ್ ಅತ್ತೆ ಸಂದೀಪಣ್ಣ ಆರೋಗ್ಯ ಮೇರೆಗೆ ಸಾಂಕಾರ ಗೊತ್ತುಂಡ ಓ ಪೆದ್ಮೆದಿ ಸಾಂಕಾರ ಗೊತ್ತುಂಡ ದುಬೈ ಎಡ್ಡೆ ಬೇಲೆ ಪೆದ್ಮೆದಿ ಸಾಂಕನ ಬೇಲೆ ಗೊತ್ತಿತ್ತಲ್ಲ ಈ ಆನಿತುಲ ಯಾನ್ ಕಂಬಳು ಬೋನ ಈ ಫನಂದೆ ಬೋತಿಂದುಲ ಅಂದ್ ಪೆದ್ಮಿ ಸಾಂಕ ಅಂದ್ ಎಣ್ಣೆ ಬೆಚ್ಚ ಮಲ್ತೆ ಬತೋತೆ ಬೊಕ ಮಲ್ಲ ಮರ್ದ್ ಮಲ್ತೆ ಪಲದೆ ಮಲ್ಪೆ ಪೂರ ಸಂಪದನ್ನ ಬಾರಿ ಫರಜ ಬಂದುತ್ತಲ್ಲ ಪೆದ್ದುನೇಗಿ ಬಂತಲ್ಲ ನಂದು ಅವು ಎನ್ನ ಮೇ ಆ ಪೊನ್ಯನ್ ಹೊರ್ತಿರ್ತೀನಿ ಕಡ ಪುಡರ್ಚಿ ಮಾರ ಬೊಕ ಪೀರ ಬತ್ವ ಗೀರ್ ಪೆದ್ಮೆ ತಾಂಕೊಡವು ಆ ಪೊನ್ಯ ಒಟ್ರಾಚ ಎಂಚಿನ ಆರಂಚ ಪಾತಿರ್ದು ಬೊಕ ನೀರಿ ಇರ್ನೊಟ್ಟಿಗೆ ಈತ ಸತ್ಯ ಫ್ಲೈಟ್ ಬೈದ ಅಂಚದಾಲ ಆತುಂಡ ಅಂಚ ಯಾನ್ ಕರೆಕ್ಟ್ ಉಲ್ಲೆ ಅವಳ ನೋಟ್ ಮಲ್ಪು ಏನು ನೋಟ್ ಮಲ್ಪು ಹಾಲು ಪೆದ್ಮೆ ತಾಂಕರ ಮೇ ಬಾಲೆ ತಾಂಕರ ಅತ್ ಅರ್ನದಾಲ ಅಂದಾಜುಂಟಿಗೆ ಕೇನೆ ಅದು ಇರ್ನದಲ್ಲ ಅಂದಾಜುಂಡೆ ಅರನ್ಕ ಪೆದ್ಮೆ ತಾಂಕರ ಕಡಪುಡೋಡ ರಡ್ಲೆತ್ತ ಇತ್ತೆ ಬಾರಿ ಬಂಗೈ ಪಂಡ ಇತ್ತೆ ಲಾಕ್ಡೌನ್ ಹಿಡ್ದಾತ್ರ ಅವು ಅಂದಾಜು ಮಲ್ಪನಲ್ಲ ಅಂದಾಜು ಆಪುಜಿ ಬಾಲ ಸುಖ ಇಜ್ಜಿ ನಾನಂತ ಸರಿಯಾದ ಅಂದಾಜು ಮಲ್ಪೋಡವು ಮಲ್ಲ ಉಪಕಾರ ಸಂಪತ್ತನ್ನ ಇನ್ನೊಂದು ಐಡಿಯಲ್ ಎಂಕುಲು ಪೆದ್ಮೆ ತಾಂಕುನ ಬೊಕೊಂಜಾರು ಬನ್ನಿ ಒಂದು ಈ ಬೋಲೆ ಒಂದು ಪೂರ ಎಂಕುಲು ಒಂಜಿ ಟ್ರಿಪ್ ಒಂಜಿ ಪಾಡ್ಗ ಮಲ್ಲ ಉಪಕಾರ ಅಂತಲ್ಲ ಏತು ಪೂರ ಐಡಿಯಲ್ ಬತ್ತಂತಲ್ಲ ನಮ್ಮ ಇನ್ನು ದಾಲ ಖಾಲಿ ಬೆನ್ನಿ ಅದು ನಂಗೆ ಬೆನ್ನಿ ಉಮ್ಯಾಗ ಪೂರ ಏತ ಐಡಿಯಲ್ ಇಲ್ಲ ಒಂಜೇ ಲೈನ್ ಯಾನ್ನಾಗ ಆರ್ ಪನ್ನೆಲ್ಲ ಕರೆಕ್ಟ್ ಲಾಕ್ ಡೌನ್ ಅವು ಪೂರ ಯಾನ್ಲ ಇದನ್ನೆಲ್ಲ ಬರ್ಪಿಜಿಗಳು ಮದ್ಮೆ ಇತ್ತೇನೆ ಯಾನ್ಲ ಉಂತಾಯಿನ್ ದಿಗ್ ದೇವನ್ನಿತೆ ಪ್ರೇಜಿನಿಜ್ ಮದ್ಮೆ ಆದ್ಲ ಸೋಷಿಯಲ್ ಡಿಸ್ಟೆನ್ಸಿಂಗ್ ಉಂಡತೆ
ಅವು ಒಂದು ಮಾರ ಮದ್ವೆ ಅಪ್ಪ ನೀನು ಇಲ್ಲದಲ್ಲ ಅದೆಲ್ಲ ಮಾಸ್ಕ್ ಮಾಡೋದು ಇಚ್ಚಿ ಮಾರ ಒತ್ತಪ್ಪ ಸಮಸ್ಯೆ ಇತ್ತು ನಿಂಕೊ ಬಂದಿರ ದೂರ ದೂರ ಮುಜ್ ಮುಜ್ ಬಿಟ್ಟು ಗ್ಯಾಪ್ ಪುಡಾಪನ ಒಬ್ರು ಆಪಜು ಎಡ್ಡೆ ವಿಷಯ ಅಂಚ ಮಾರ ಇದು ಮಂಡಲ ಎಡ್ಡೆ ವಿಷಯ ಮಾಡ್ಬಿಡತ್ತ ಮಾರಿ ಜನ ಬೇದ ಬೇದ ಅದು ಮದ್ಮೆ ನಮ್ಮ ವಿಮಾನ ನೋಡಿ ಮಂತಂಡಿ ಮದ್ಮೆ ವಿಮಾನೋಡೆ ಮಲ್ಪುನು ಯಾನ್ ಇಂಚ ಬತ್ತದುಂತು ಕೊಂಡು ಇಂಚ ಬತ್ತದುಂತು ವಿಮಾನ ಇಂಚ ಮದ್ದು ಕೊಣತೆ ಅದು ಇಂಚ ಮದ್ದು ಕಟ್ಟಿಲ್ಲ ಕಾಪುನೆ ದಾರಲಂಚಿನಿ ವಿಮಾನ ಅಗುಲು ಇಂಚ ಬತ್ತದುಂತು ಮಿತ್ತು ಇಂಚ ಬತ್ತದುಂತು ಯಾನ್ ವಿಮಾನ ಇಂಚ ಮದ್ದು ಕೊಣಮನು ಎಡ್ಡೆ ಬೇತೆ ಬೇತದಲ್ಲ ಆಲ್ ಐಡಿಯಾ ಒಂಜಿ ಐಡಿಯಾ ಬರೋದುಂಟು ಹಲೋ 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 ನಮಸ್ಕಾರ ಏರ್ ಬಾತೇರ್ನು ಹೊಲ್ತು ಬಾತೇರ್ನು ನಮಸ್ಕಾರ ಸಂದೀಪ್ ಶೆಟ್ರೆ ನಮಸ್ಕಾರ ನಮಸ್ಕಾರ ಎಂಚೆಲ್ಲಾರು ಪೂರ ಏರ್ ಬಾತೇರ್ನು ಬಲ್ಲೆ ಬೈಕಂಪಾಡಿ ಹಿಡ್ದು ದೇವದಾಸ್ ಬಂದು ನಮಸ್ಕಾರ ದೇವದಾಸನ ನಮಸ್ಕಾರ ಬಕ್ಕ ಇತ್ತೆ ಎಂಕ್ಲೊಂಜಿ ಅರ್ಧ ಗಂಟೆ ದಿಂಚಿ ಬಾರಿ ಬಂಗಾಳತ್ತೆ ನಂಗಿದ್ದೆ ಬಾರಿ ಬಂಗಾಳಿತ್ತೆ ಅರ್ಧ ಗಂಟೆ ದಿಂಚಿ ಮೊಗಲ್ ದಾದ ಬೇಲೆ ಮಲ್ಪುನು ಎಂಕ್ಲೊಂಜಿ ವಿಮಾನ ಬಂದಾತನ್ ಅಂದೆ ಅಂಚ ಆಯ್ತು ದಾಲ ಐಡಿಯಾ ತನ ಕೊರಡಿ ಶೆಟ್ರೆ ನಮಸ್ಕಾರ ಪನ್ಲೆ ದಲ ಐಡಿ ಇರ್ ಪನ್ಲೆ ನಮ್ಮೊಂದು ಐಡಿಯಾ ಉಂಟು ಸಂದೀಪ್ ಶೆಟ್ರೆ ಪನ್ಲೆ ಏನ್ ನಮ್ಮ ಈ ಸ್ಟೇಟ್ ಬ್ಯಾಂಕ್ ಉಡುಪಿ ಮಟ್ಟ ಒಂಜಿ ಲೋಕಲ್ ಟ್ರಿಪ್ ಹಾಕೊಂಡು ನೆಂಚಾವು ಎನ್ನ ಮನಸ್ಸಿಡಿತ್ತನ್ ಅಂದೆ ಹಾಕೋಲಿ ದೇವನ ಟೋಲ್ ದಲ ಕಾಸು ಡ್ರೈವರ್ ಆದ ಉಳ್ಳೇರು ಬಕ್ಕ ಸಂಕ್ರೆ ಅಕ್ಕ ನಮ್ಮ ಟಿಕೆಟ್ ಕಲೆಕ್ಟರ್ ಆದಲ್ಲ ಉಳ್ಳೇರು ಕರೆಕ್ಟ್ ಬಾರಿ ಅಡ್ಡೆ ಬೇರೆ ಅವತ್ತು ಇವ್ರು ನಡ್ಕೊಂಡು ಒಂಜಿ ಟಿಕೆಟ್ ಚೆಕ್ ಮಾಡ್ತಾರೆ ಚಕ್ಕರ್ ಆದ ಎರಡು ಆಂಡು ಟಿಕೆಟ್ ಚೆಕ್ ಮಾಡ್ತ ಜಿರ್ಲ ಮಲ್ಲೆಜ್ಜಿ ಸಂಕ್ರೆಕ್ಕ ನಾನು ಚೆಕ್ ಮಾಡ್ತೊಂದು ಪೊಡಾಪು ಆರು ಓಲ್ ಸ್ಟಾಪ್ ಜತ್ತು ಹೋಗ್ರಿ ನಿಮ್ಗೆ ಗೊತ್ತಾ ಅಂಚೆ ಅದುಪ್ಪನಾಗ ಆರ್ ಗ್ಯಾರಂಟಿ ಆರು ನಮ್ಮ ಸುರತ್ಕಲ್ ಟೋಲ್ ಗೇಟ್ ಜಪ್ಪೇರ ಫ್ರೆಂಡ್ಸ್ ಮಸ್ತ್ ಜನ ಒಳ್ಳೆರಲ್ಲ ಅಂದ ಒಂದು ಬೇರೆ ಕ್ಲಿಕ್ ಆಗುಂದು ನನ್ನೊಂದು ಅಭಿಪ್ರಾಯ ಖಂಡಿತ ಒಂದು ಎಡ್ಡೆ ವಿಷಯ ನಮ್ಮತ್ತೆ ಕುರ್ಚಿ ಪೂರ ಗೆತ್ತದೆ ಕುರ್ಚಿ ಪೂರ ಗೆಪ್ಪನು ಸ್ಪಾನರ್ ಬತ್ತೊಂದೇ ತಿರ್ಗುವಾರ ಮಾರ ಕುರ್ಚಿಗೆ ಪುಗ ಸೀಟಿಗೆ ಪುಗ ಅವ್ಗೆ ಪುಗ ಉಂದಿಗೆ ಪುಗ ನನ್ನ ದಾದೊಂಡು ಹಿಡಿದೆ ಬರ ರಸ್ಸಾನಾಗ ಬಂಗ ನಮ್ಮನ ಸೀಟ್ ಯಾವ ರಸ್ಸಾನಾಗ ಬಿಡೋದು ನಂಗೆ ಆ ಬಲ್ಬಾರ್ದು ಕಟ್ಟರಂಜಿ ಕೂಡ ಇದು ಸೂರತ್ ಕಲ್ಲು ಜತ್ತೆ ನಾನು ಬಲ್ಬಾರ್ದು ಕಟ್ಟದು ಬಲ್ ಮುರಿದು ಕೂಡ ಐ ಜತ್ತ ಅವ್ರು ಬಿಡ್ಸಿ ನೀನ ಪಣ್ಣು ದೂರ ಹೋಯ್ತೇನ ಮಾರ ಆ ಪಣ್ಣು ಮತ್ತೆ ಕೊರ್ಪುಣು ಪಣ್ಣು ತೂನ ಗರ್ವಾಡ್ಪುಣು ಮಾರ ಇತ್ತೆ ಬುಲ್ಪೊಡ್ತಿ ಚಾಗೋರ್ನ ಬುಲ್ಪೊಡ್ತಿ ಅಲ್ಲಕ ಬೋಪಿ ಸಾವ್ದಿಲ್ಲ ನಿನ್ವೆ ಏರಿಯೇ ಸಾವ್ದಿಲ್ಲ ನಿನ್ನು ಇದು ಒಟ್ರಾಜ್ ಮಾತಿರೋದು ಒಂಜಿ ಕಪ್ ಚಾ ಕೊಡ್ದು ಮಲ್ಲ ಟಾಂಕೆಟ್ ಚಾ ಕೊಡ್ತು ಲಕ್ಕ ಪಾತಿರೋ ಅವ್ರ ಮಾರ ನಿಗಲ್ಲ ಮಲ್ಲ ಅಲ್ಲ ಆಪುಣ್ ನಿಗಲ್ಲ ಬಟ್ ಟೆನ್ಷನ್ ಮಂತ್ ಮಾಡ್ದಾರ ಯಾಕಂದ್ರೆ ತಿಂಚು ಇರುವಲ್ಲ ಸ್ಪಾನರ್ ಬತ್ತೊಂದು ತಿರ್ಕೊಂದುಲ್ಲಾರ ಅವು ಗೆಪ್ಪು ಉಂದು ಗೆಪ್ಪು ನನ್ನ ಐಟು ಒಂಜಿ ಕಾಲು ವಸಿ ನಾನು ಬೋಲ್ಟ್ ಹೊರಿದ್ದೀನಿ ಅಂದೆ ಇವನರು ದಾಲಜಿ ನಾನು ದೆಪ್ಪರೈಟ್ ಮೀ ಎನ್ನಲೆ ಕೊಡಿ ಕ್ವಾರಂಟೈನ್ ದಗಲೆ ಮೀ ಚಾ ಕೊರ್ಪುಣವಂತ ಊರಗಳು ಎಂಕ್ ಮರಣಿ ಪಂಕ್ತೇರು ಮರಣಿ ಎನ್ನ ಫ್ರೆಂಡ್ಸ್ ಒಂಜಿ 3 ಜನ ಬರ್ತದೆ ಅಲ್ಪ ಕಾಪುದಲ್ಪ ಕುಲ್ದೇರು ಕ್ವಾರಂಟೈನ್ ಅಗುಲಿಲ್ಲ ಫೋನ್ ಮತ್ತೆ ಬಂತಿನ್ಗೆ ಊರು ಬೈದ ಇನ್ನು ಗುಜ್ಜದ ಗಟ್ಟಿ ಬತ್ತಾಲಿ ಕೋರ್ದ ಕೈಪ್ ಮಲ್ತ್ ಬತ್ತಾಲಿ ರೊಟ್ಟಿ ಬತ್ತಾಲಿ ಮೇರ್ ಬಾಪ ಇಲ್ಲದಾರ ಸತ್ಯವ್ರು ಅಡ್ಡು ಚೀಲಡ್ ಮತ್ತ ಬೋಲ್ ಅವ್ನು ಪೊಲೀಸ್ದಾರ ಅಂತ ಇವ್ರಿಗೆ ನನ್ನ ಒಂಜಿ ಸಲ ಈ ನಮ್ಮನೆ ರಡ್ಡಿ ಚೀಲೋಡ್ ಇಡೇ ಮತ್ತೊಂಬತ್ತದು ಅಗುಲ್ ಕ್ವಾರಂಟೈನ್ ಕುಲ್ಲರ ಹೋಯ್ತೀನಿ ಅಗುಲ್ 15 ತಿರ್ಗರೆ ಹೋಯ್ತೀನಿ ಹತ್ತು ಮುಂದು ನನ್ನ ಹೊರ ಬತ್ತಾಡ ಚೀಲಲ್ಲ ನೀನಲ್ಲ ಒಟ್ಟು ಉಲಾಯ ಮಾಡುವನ್ ಅಲ್ತ ಅವು ಸುಲ್ಲತ್ತವ ಎಡ್ಡೆ ವಿಷಯ ಅವು ಸುಲ್ಲತ್ತವ ಗವರ್ಮೆಂಟ್ ದಗುಲು ಅಲ್ಪ ಎರೆದಲ್ಲ ಪ್ರಾಬ್ಲಮ್ ಆರವಲ್ಲಿ ಸಪರೇಟ್ ಆದ ಕುಲ್ಲೆಂದುವನ್ನ ಕ್ವಾರಂಟೈನ್ ಕಡಪಡ್ದೆ ಕೂಡ ಇಲ್ಲ ದಗುಲು ಗಡಿ ಗಡಿ ಪೋದು ಆಗಲೇ ಗವು ಕಂತು ಕೊರ್ಪುನು ಉಂದು ಕಂತು ಕೊರ್ಪುನು ಬಲ್ಲಿ ಅತ್ತೆ ನಿಮ್ಮನ್ನ ಗವರ್ಮೆಂಟ್ ದಗುಲು ಈನ ಬೋಡೋ ಕೊರ್ಪೇರು ಬೊಕ ಇಲ್ಲ 14 ದಿನ ಆಗ್ಬೇಕು ಇಲ್ಲ ಬರ್ಪುಜರ ಅದಕ್ಕೆ ಈನ ಬೋಡೋ ತಿನ್ಪಾವನು ಕೊರಡು ಎಂಕಿನ 10 ರೂಪಾಯಿ ಇನ್ನಿತ್ತ ಚಾರ್ಜ್ ಮೂಲ ಅಡ್ದಲ್ಲ ಇನ್ನ ಒಂದು ಮಿನಿಟ್ ಹಲೋ ಹಲೋ ನಮಸ್ಕಾರ ಏರ್ ಬಾತೇರ್ನು ಒಲ್ತು ಬಾತೇರ್ನು ಪವಿತ್ರ ಬಾತೇರ್ನು ಸಂತೋಷ್ ಬಂದು ನಮಸ್ಕಾರ ಸಂತೋಷ್ ಅಣ್ಣ ನಮಸ್ಕಾರ ಲೈವ್ ದಿಕ್ಕುಜೇರು ದಾನಿ ಅಂದು ಇತ್ತ ಒಂಜಿ ಅಂಕಲ್ ಬಾರಿ ಒಂಜಿ ಸಮಸ್ಯೆಗಳ ಮಂಡ್ಯತಿನ ಒಂದುಲ್ಲೆ ಇತ್ತೆ 2 ಜನ ಅರ್ಧ ಗಂಟೆ ಚಾ ಬರೋಡು ದಿಂಚಿ ಕೇನೊಂದುಲ್ಲೆ ಎಂಚ ಮಸಾಲ ದೋಸೆ ಕನ್ನಡ ಅಂದಿಗೆ ಎಂದು ಹೋಗಲ್ಲೆ ಯಾಕಡೆ ಚಾ ಬರಂದು ಪನ ಕೇನೊಂದುಲ್ಲೆ ಮಸಾಲ ದೋಸೆ ಕನ್ನಡ ಅಂದು ದಾಲ ಒಂಜಿ ಐಡಿಯಾ ತನ್ನ ಕೊರ್ಲೆ ಒಂಜಿ ಬಿಸ್ನೆಸ್ ದಾಲ ಮಗಲಿಗೆ ಒಂಜಿ ಆ ಟ್ಯೂಬ್ ದ ವಾಲ್ಯೂಮ್ ಒಂಚೂರು ಜೋರ್ ದೀತೆ ಪಿಂಟೋಡ್ ಈಟಂಡ ಪೋಪುಂಡಿ ಏನೇ ಮಿಕ್ಸಿ ಪಿಂಟ ಅವನು ಕಮ್ಮಿಯಲ್ಲಿ ಬರವಲ್ಲ
ಹಲೋ ಅರಿ ನನ್ನ ಮೋಸ್ಟ್ಲಿ ಪಿಂಟೈರ ಆ? ಪಿಂಟೈರ್ ನಾವ್- ನೀರು ಅವು ಪಿಂಟ ಒಂದು ಪಿಂಟ ನೀವು ಹೆಚ್ಚಿನ ಇರ್ದು ಮೂಲ ಪಿಟ್ಟರಾದಿತ್ತಾರೆ ಅದು ಈಗ ಬಗದ ಪಿಂಟ ನೀನೆ ಅವ್ರು ರಿಮೋಟ್ ಉಂಟು ಒತ್ತುದು ಚೂರು ವಾಲ್ಯೂಮ್ ಕಮ್ಮಿ ಅಲ್ಪಲಿ ಅಂಚ ಬನ್ನು ಬೆತ್ತ ಬೆತ್ತ ಬೆತ್ತದಲ್ಲ ಎಡ್ಡೆ ಐಡಿಯಾ ಕಾಲೇಜ್ ಪೂರ ಆಮ್ಲೆಟ್ ಅಂಗಡಿ ಪಾಡೋಡ್ಗೆ ಆಮ್ಲೆಟ್ ಪಲ್ಟಿಲ ಇದು ಕಾವಲಿ ಇಡ್ತೀನಿ ನಾನು ಪಲ್ಟಿ ವಿಮಾನೋಡೆ ಪಾಡ್ವೆ ವಿಮಾನ ನೀವು ಬಾಲ್ಟಿ ಬಾಡ್ ಎಡ್ಡೆ ಎಡ್ಡೆ ಆಮ್ಲೆಟ್ ಒಂದು ಮಿನಿಟ್ ಆಮ್ಲೆಟ್ ಅಂಗಡಿ ಹಲೋ ಪ್ರಶಾಂತ್ ಸಂದೀಪ್ ಶೆಟ್ಟಿ ಅಲ್ಲ ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ ಅಣ್ಣ, ನಮಸ್ಕಾರ ಏರ್ ಬಾತಿಯರ್ನು ಒಲ್ತು ಬಾತಿಯರ್ನು ನಮ್ಮ ಏನೇ ಗೊತ್ತುಂಡೆ ನಮ್ಮ ಕಸರ್ತ ದೇವದೇವ್ರನಾಗಲ್ಲ ಪೂರ ఉండదు ಒಂಜಿ ಪ್ರಾಬ್ಲಮ್ ಆಗ್ತದೆ ಸ್ವಲ್ಪ ಕೆಲವರ್ನ ಜೋಲಿ ಬೇಲೆ ಬುಡ ಪೋತುಂಡು ಅಂತ ಈರೊಂಜಿ ನಮಕೊಂಜಿ ಫ್ಲೈಟ್ ಕಡ ಎಡ ಮಾರ್ಲ ಹಾಕಿತ್ತುಂಡು ಬ್ಯಾಂಗ್ಳೂರ್ ಟು ಕಸಾಕ್ ಬ್ಯಾಂಗ್ಳೂರ್ ಏನ ಕನ್ನಡ ಫ್ಲೈಟ್ ಕನ್ನಡೆ ಒಂದು ಕತ್ತಾರ ಫ್ಲೈಟ್ ಕಡ ಮುಲ್ಪ ಕೆಲವು ಜನ ಬೇಲೆ ಬುಡ ಪೋತುಂಡು ಇವ್ರು ಕಸಾಕ್ ಟು ಮ್ಯಾಂಗ್ಳೂರ್ ಫ್ಲೈಟ್ ನಮ್ಮ ಪ್ರಸನ್ನ ಸೆಕ್ರೆಟ ಪಾಸ್ ಕರ್ದು ಒಂಜಿ ಮಲ್ಪ ಲೆಕ್ಕ ಮಲ್ಪರ ಖಂಡಿತ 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 ನಮ್ಮಗುಲು ಬಂಗೋಡುಪ್ಪನಕ ನಮ್ಮಡ್ದ ಆಪುಂಡ ಫ್ಲೈಟ್ ಬುಡ್ಕೈ ನಮಗ ಫ್ಲೈಟ್ ಪೋದು ಕನಕ ನಮಗೊರಕ ಆಂಡ ಒಂಜಿ ಇತ್ತ ಬೇಲೆ ಪೋದುಪ್ಪು ನನ್ನ ದುಮ್ಮುಡು ಬೆಡ್ಡೆ ಬೇಲೆ ತಿಕ್ಕೊಂಡು ಯಾನೀರ್ನ ಊರ್ದ ಮೂಡು ಬೆಲ್ಲ ಹಿಡಿದು ಬಿಂದು ಮಾಡದು ಪಲ್ಲೆ ಬೊಕ ನಮ್ಮ ಪ್ರಸನ್ನ ಶೆಟ್ರಡ ಪಾತ್ರ ನಮ್ಮ ಅವ್ರನ್ನ ಊರ್ದಾರ ಒಂದೇನಂಡು ಅರೆ ಕೊಡ್ತೆ ನಮಸ್ಕಾರ ನಮಸ್ಕಾರ ಪ್ರಸನ್ನ ಛತ್ರ ನಮಸ್ಕಾರ ನಮಸ್ಕಾರ ಯಾನ್ ಶರತ್ ಪಾತ್ರೆನು ದುರ್ಗಾನಗರದ್ದು ಇರೆ ಗೊತ್ತಿಪ್ಪರ ಯಾವು ನಮಸ್ಕಾರ ನಮಸ್ಕಾರ ಸರ್ತಾರ ನಮಸ್ಕಾರ ದುರ್ಗಾನಗರಡು ಇತ್ತ ಮಸ್ತ್ ನಾಟಕ ಪೂರ ಮಲ್ಪದ ಎಂಕುಲು ನಮಸ್ಕಾರ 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 ಇಡ್ಡದಾಲ ಒಂಜಿ ಈ ಬೇರೆ ಮಲ್ಪರ ಇತ್ತೊಂಜಿ ಬೇರೆ ಮಲ್ಪರ ಇಡ್ಡದಾಲ ಒಂಜಿ ಐಡಿಯಾ ಎತ್ತನ ಪನ್ಲೆ ಸರತಾರೆ ಮಗಲು ಹೊಸಾತ್ ಬೇರೆ ಮಲ್ಪರ ಓ ಇನಾಲ್ ಬೋಡು ನೀರು ಅರ್ಥ ಆಯ್ಜಿ ಅತತ್ ಹೊಸತ್ ಬೇರೆ ಆಗುತ್ತಲ್ಲ ಐಡಿಯಾ ಕೊರೋಡ್ಗೆ ದಾಲ್ ಐಡಿಯಾ ಉಂಡೆ ಬೇರೆ ಉಂಡೆ ಬೇರೋಗೆ ಬಿಸ್ನೆಸ್ ಬಿಸ್ನೆಸ್ ಮಲ್ಪರ ನಮ್ಮ ಕ್ವಾರಂಟೈನ್ ದಿವರೆಗ್ ಜಾಗಿಜ್ಜಿಗತೆ ಐತ್ ಸಾಧಾರಣ ಕ್ವಾರಂಟೈನ್ ಒಂಜಿ ಸೆಟ್ ಮಲ್ತು ದೀಪನ ಇಡ್ಡೆ ನಾಂದೆ ವಿಮಾನ ಉನ್ನತೆ ಇತ್ತೆ ಒಂಜ ನಾವೇನೇ ಪಂಡು ವಿಮಾನ ಜೊತೆ ಕ್ವಾರಂಟೈನ್ ತಲಕ ಮಲ್ತಂದು ತೂಕ ಖಂಡಿತ ಆವಡ್ ಒಂಜಿ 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 ನಮಕ್ ಒಂಜಿತ್ತೆ ಎಡ್ಡೆಂದ ಅವಿನ ಮಲ್ಪುಗ ನಮ ಹೆಂಗ್ ತಾನೆ ಮಾರ ಯಾಂದಲ್ಲ ಕ್ವಾರಂಟೈನ್ ಮಾಡಿ ಬಾರಿ ಬಾರಿ ಖುಷಿಯನ್ನ ಬಾರಿ ಖುಷಿಯನ್ನ ಫೋನ್ ಮಾಡ್ತೀನಿ ಈಗ ಬೇತೆ ಏರ್ಲ ಇಂಟಿ ನಿಂತಿತ್ತು ಪಂತಿರು ಕೆಲವು ಐಡಿಯಾ ಫೋನ್ ಈ ಫೇಸ್ಬುಕ್ ಕೆಲವು ಇರುಪೇರು ದಲ ಇತ್ತಿನ ಮಲ್ಪುಗ ಐಡಿಯೋರ್ದು ಜಾಸ್ತಿ ಬಾಲಕೃಷ್ಣ ಪೂಜಾರಿ ಬಂದು ಆರು ಮಸ್ತ್ ಪುಗಾರಿಯರು ಈ ಕಾರ್ಯಕ್ರಮನು ನಮ್ಮ ಐಡಿಯಾ ಬರೋ ಕೊರ್ಪಿನ ವಿಷಯವನ್ನು ಮಸ್ತ್ ಪುಗಾರಿಯರು ಬೊಕ ಮೊಹಮ್ಮದ್ ಇಕ್ಬಾಲ್ ಕಾಟಿಪಳ್ಳ ಬಂದು ಎಡ್ಡ ಸಿಂಗಾರ ಹಾ ಆರ್ಲ ಮಸ್ತ್ ಪುಗಾರೊಂದುಲ್ಲೇರು ಬೊಕ ಹೆರಾಳ್ ತಾವರ ಬಂದು ಆರ್ಲ ಒಂಜಿ ಎಡ್ಡ ಮ್ಯೂಸಿಷಿಯನ್ ಎಂಕ್ ಸಂಬಂಧ ಪಟ್ಟಿನಾರು ಸೊ ಅಂಚ ಆರ್ಲ ಅಂತ ಪುಗಾರ ಫ್ರೆಂಡ್ ಸರ್ಕಲ್ ಆರ್ಲ ಆರ್ಲ ಬೆನ್ನಿ ಬರ್ಪನ ಅಂದಾಜು ಇಂಡುಗೇನ ಮೋಸ್ಟ್ಲಿ ಒಂದು ಇಂಚಿನ ದುಂಪೊಂಡ ಬರ್ರಯ್ಯಾವು ಎಂಕ್ ಇರ್ನತ ಫ್ರೆಂಡ್ ಎಂಕ್ ಈ ಜನ ಪೂರ ಪನ್ನಗೈತೆ ಎಂಕ್ಲಾಂಚಿ ಮಂಡೆ ಒಂದೊಂದು ಯಾ ಪನ್ಪುನು ಇತ್ತೆ ಇರ್ನೆಂತು ಫ್ರೆಂಡ್ ಸರ್ಕಲ್ ಪೂರ ಸಿಂಗರ್ ನಗುಲು ಬೊಕ್ಕ ಮ್ಯೂಸಿಷಿಯನ್ ನಗುಲು ಪೂರ ನಮ್ಮ ಒಂಜಿ ಮಲ್ಲ ಪಾಟಿದ ಮಾದ್ರಿ ಮಿತ್ ಫ್ಲೈಟ್ ಇಡೆ ವಯಸ್ಸೊಂಡೆ ಅಂಚ ಎಡ್ಡೆ ವಿಷಯ ಅವಕ್ಕೆ ಆರ್ಕೆಸ್ಟ್ರಾ ಜನ ಉಂಡು ಮ್ಯೂಸಿಕ್ ಪಾಡುವೆ ಅಂಚ ಅಂಚಲ ಡ್ಯಾನ್ಸ್ ಆಡ್ಬೋರ್ಡ್ ಬಂಡ ಯಾನುಲ್ಲೆ ಆರುಲ್ಲೇರು ಅರ್ನ ಫ್ರೆಂಡ್ಸ್ ಉಲ್ಲೇರು ಡ್ರಿಂಕ್ಸ್ ದ ಪುರತ್ತುಂಡ ನಮ್ಮ ವಿಮಾನದ ಮಿತ್ತದ ಟಾಪ್ ದೀಪು ಟಾಪ್ ಬೊಕ್ಕ ಉಣಸ್ದ ಈನ ಸೆಕ್ಷನ್ ಇತ್ತಂಡಲ್ಲ ನಮ್ಮ ಬೊಗ್ಗು ಅಲ್ಪ ಲಾಸ್ಟ್ ನಮ್ಮ ರಡ್ಡು ಬಾಕಿಲ ಕುರು ಬಾಕಿಲ ನಲ್ಪು ನಗಲಿ ಅಲ್ಪ ಬೊಕ್ಕ VIP ಕ್ಯಾಬಿನ್ ಟಾಯ್ಲೆಟ್ ದುಲ್ಲಾಡು ಮಲ್ಪುಗ ಮಲ್ಲ ಮಾಲ್ 4 ಜನ ಎದುರು ಒಂದು ಮಿನಿಟ್ ಹಲೋ ಹಲೋ ನಮಸ್ಕಾರ ಶೆಟ್ರೆ ಹಲೋ ನಮಸ್ಕಾರ ನಮಸ್ಕಾರ ಎಂಚಲ್ಲಾರು ಮಾತಾ ಸೌಖ್ಯ ಏರ್ ಬಾತಿರ್ನು ಒಲ್ತು ಬಾತಿರ್ನು ಉಡುಪಿಡ್ ಶ್ರೇಯಸ್ ಪಂಡದ್ ನಮಸ್ಕಾರ ಶ್ರೇಯ ಸರ ಇತ್ತೆಂಗ್ಲು ಒಂಜಿ ನಮಸ್ಕಾರ ಮರವಿನಣ್ಣ ನಮಸ್ಕಾರ ನಮಸ್ಕಾರ ಎಂಚಲ್ಲಾರು ಹುಷಾರುಲ್ಲೆ ಅತ್ತೆಂಗ್ಲು ಪೂರ ಹುಷಾರುಲ್ಲೇರು ಇತ್ತೆ ಇಸೇನಾದ್ ಮನ್ನ ಶ್ರೇಯ ಸರ ಒಂಜಿ ಒಂಜರ ಗಂಟೆ ನಿಂಚಿ ಕೂತೊಂದ ಈ ಬಿಸ್ನೆಸ್ ಒಂಜಿ ಐಡಿಯಾ ಬೋರ್ಡ್ ಮನೊಂದಿಲ್ಲೇರು ಇರ್ನದಲ್ಲ ಬಿಸ್ನೆಸ್ ನಾನ ಇಂಚಿನ ನಾನು ಆತಿದ ಅಮ್ಮಸೆ ಬರೋನುಂಡು ಪಾಳೆದ ಎತ್ತರ ಕಷಾಯ ಮಾರ್ನ ಇಡ್ಡೆ ನಾನು
ಗೊತ್ತಾಂಡೆ ವಿಮಾನದ ಗುಡಿಗೆ ಕತ್ತಿ ಕಟ್ಟೋಡು ಕತ್ತಿಡು ವಿಮಾನನು ಮರ ತಡೆಕೊನೋದು ಇಂಚ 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 ಮಲ್ಪೋಡು ಮೂಲ್ ಮೂಲ್ ಕಡೆ ಒಂದು ಮೂಲು ಆಲ್ ಕಡೆ ಒಲು ಈ ಜನ ಮ್ಯೂಸಿಕ್ ಪಾಡುಂಡು ಬರ್ನಾಗ ಕಸಾಯ ಬರ್ನಾಗ ಸ್ಯಾಡ್ ಮ್ಯೂಸಿಕ್ ಶೈನ ಇಂದ ಕೊಂಚ ಬೆಲ್ಲ ಅದಕ್ಕೆ ಟಿಂಗ್ ಟಿಡಿಂಗ್ ಟಿಡಿಂಗ್ ಟಿಂಗ್ ಟಿಡಿಂಗ್ ಟಿಡಿಂಗ್ ಅವೆಡ್ಡೆ ಮ್ಯೂಸಿಕ್ ಪೂರ ಪಾಡಿ ನಮ್ಮ ದುಮ್ನಾನೆ ಪೂರ ಪಾಡ್ನು ಎಲ್ಲ ಕಾಣೆ ಆಜಿ ಗಂಟೆ ಎಂಗಲ್ಲ ಕಸಾಯದ ಆಂಡ ಒಂಜಿ ಇಂತಿರೋ ದುಂಪ ನೋಡ್ತೀರ ಪಾಲದ ಕೆತ್ತ ಕೆಪ್ಪರ ಬೋನಾಗ ಮೇಕ ಇಟ್ಟು ಕುಂಟು ಪರವಲ್ಲಿಗೆ ಹಂಗಿದೆ ಮೇಟು ಪುರ ಅಂದೆವು ಅವೇ ಇಂಚಿನ ಮಲ್ಪು ಕುಂಟು ಇತ್ತು ಅಂದೆ ಪೋಪಿನ ಇಂಚ ಅವೇ ಒರಿ ಅಂಡ ಪೋಲಿ ಅವೇ పోదు కూడా బ్యాట్ ఎల్లదగుల్లా వరి వరి ఎందొంజి బత 5 జన అಲ್ಪ ಒಟ್ಟ ಅಂಡ ಬಾರಿ ಮಲ್ಲ ಸಮಸ್ಯೆ ಸಮಸ್ಯೆ ಪಣಂಜಿನ ಸಮಸ್ಯೆ ಹೋಗಲ್ಲ ನಮ್ಮ ತೂಂಡಲ್ಲ ನಮ್ಮ ತೂತು ಜದ್ಬ ನೋಡ ಅಂಚ ಕಣ್ಣು ಮುಚ್ಚಂದೆ ನಮ್ಮತ್ತೆ ಒಂಜಿ ನಮ್ಮ ಕೆತ್ತೊಂದುಲ್ಲ ವಿಮಾನದ ದುಡಿಟ್ ನಮಗೆ ತೋಜಿ ಒಂದುಂಡು ಆಯ್ ಒರಿಯ ಬೈದಿನ ಬಂಜಿ ಮೇಟ್ ನಮ್ಮ ತೂತು ನೆಲಬನು ನಮ್ಮ ತೂತು ಜಾ ಅಂಚ ನಮ್ಮ ಕತ್ತಿ ಬರಕೋನಪ್ಪ ಉನ್ನೇನುಂಡತ್ತೆ ಎನ್ನತ್ತೆ ಬರ್ಪಿವಾರ ಒಂಜಿತೆ ನೇಜಿ ಬಾರ್ದು ನೇಜಾರ್ದು ಗೊಬ್ಬರ ಅದು ವರ ಕಂಗು ಎಣ್ಣೆ ಬುಡ್ದು ಸುಬಲ ಉಂಟು ಕಂಗು ಎಣ್ಣೆ ಬುಡ್ದು ಮಂಗೇರ್ಲೇನ ಒಂಜಿ ಟ್ರಿಪ್ ಬುಡ್ದು ಬತ್ತದು ಕೂಡ್ಲೆ ಎಣ್ಣತೆ ಒಂದು ಸುರುತ ಬೇರೆ ನಾವು ಪಾಲದ ಕೆತ್ತದ ಕಸ ಎಡ್ಡ ವಿಷಯ ఒక ಕಾವೇರಿದ ಕೋಲ್ ಊರು ನಂಗೆ ಕಂಡು ಅವೆಲ್ಲ ವಿಮಾನಡಿ ಊರುಗದು ಬೊಕ ಇರ್ನಂಜಿ ಲೊಕೇಶನ್ ಕಡಪುಡ್ಲೆ ಒಂಜಿ ಲೋಟ ಅನಿರೆ ಕಡಪುಡು ಬತ್ತ ಕೊರ್ದು ಹೋಗ್ತಾರೆ ಕಿಟ್ಲಿಡಿ ಯಾನ್ಲ ಬರೋಡ ಏನ ಒಡೆ ಬರೋಡ ಒಡೆಲ್ಲ ಪೋಪೆ ಅನ್ನ ಬರೋಡ ಅಂದು ಪ್ರಸನ್ನರೇ ಬಾರಿ ಎಡ್ಡಂಜಿ ಬಿಸ್ನೆಸ್ ಪ್ಲಾನ್ ಉಂಡು ಬರೆತಿ ನನ್ನ ಪುದರ್ಕೆ ಎಣ್ಣನೆ ಗೊತ್ತಾಪುಂಡು ಏರ್ ಪ್ಲಾನ್ ಏನ ಅಂತ ಸುಜಿತ್ ಶೆಟ್ಟಿ ಕಾಪುಡ್ದು ಮೆರ್ನ ಉಂಡು ಹೆಂಗ್ ಗೊತ್ತು ಮೆರ್ನ ಉಂಡು ಬೇರೆ ನಾನಾ ವಿಧೇತ ಬ್ಯಾರಪುರ ಮಲ್ಪುನಾರ ಆರ್ ಮನ್ಪಿನ ಮಂಡೆ ಏನ ಬಂಡ ನಮ್ಮ ಈ ವಿಮಾನವನ್ನು ಮಿತ್ತುಕೊನೋದು ಇಸ್ಪಿಟ್ಟದ ಕ್ಲಬ್ ವಾಡೋಡ್ಗೆ ಜನಾರ್ಗೋರ್ ಪೇರ್ಗೆ ಕರೆಕ್ಟ್ ಸುಜಿತರೆ ಈರು ದೇವಸ್ಥಾನದಲ್ಪ ಪೇರು ಮಾರ್ನಲ್ಲ ಜನ ಕುಲ್ಕಲ್ಲಿ ಮಾರ್ನ ಬನ್ನಿ ಕರೆಕ್ಟ್ ಅಂಚಾದುಪ್ಪನಾಗ ಈ ಕ್ಲಬ್ದ ಐಡಿಯಾ ಬೆಸ್ಟ್ ಬೊಕ ಅರ್ನನ್ನ ದಿನವನ್ನಾಗ ಅವ್ಳು ಕ್ಲಬ್ ಕಾಸು ಕೊಂಡು ಅಲ್ಲ ಬಾಗಿಲಿಗೆ ಎತ್ತಿತ್ಲ ಹಾಕಿ ಅಂದ್ ಬೊಕ ಸುಜಿತರು ಬಾರಿ ಮಲ್ಲ ಪ್ರಗತಿಪರ ರೈತರು ಕರೆಕ್ಟ್ ಮುಜಿನಾಲ್ ಕಂಡುಡು ಇದು ಸುರುಮಂದೇರು ತಕ್ಕರ ಕ್ಯಾರೆಟ್ ಅಂಚಿನ ಇನ್ನೊಂದು ಗೆದ್ದು ಇದೇ ಬನ್ನಗ ಈ ಅರ್ನಲ್ಲ ಕರೆಕ್ಟ್ ಇತ್ತು ಒಂಜುವಲೆ ಈ ಬನ್ನಕ ಆಜಿ ಗಂಟೆ ಇರ್ಬೇಕ ನಮ್ಮ ವಿಮಾನ ಕಾಲಿಪುನು ದಾದ ಮಲ್ಪುನು ನಂಗೂ ಉಂತಾರಜ್ಜಿ ಇಂಚಪ್ಪನ ಇತ್ತೆ ಮೂಲ್ ಪೊಟ್ಟ ಮೇಸ ಗೆಪ್ಪಾಡು ಗಡಿಗೆ ಇದು ಸುದ್ದಿ ತೀರ ಗುಂಜಲ ಬಿದ್ದಿತ್ತು ಮೇಸ ಮೂಲ್ ಮೇಸ ಗೆಪ್ಪಾಡು ಅಂದಿ ಆಲ್ ಮೇಸ ಗೆತ್ತು ರಾತ್ರಿ ಪುಲ್ಲಾನ ಮೊಲನೆ ಗೆತ್ತಂಡು ಏರ್ಲಿತ್ತಿ ಮೊಲಿ ಚಿಡ್ದಾದ ಆಲ್ ಬರೀ ವಾರಿಸ್ಕೋ ಇಸ್ಪಿಟ್ ಕ್ಲಬ್ ಮಲ್ಪಲೆಪ್ಪ ಐಟಿನ ಮಾತ್ರ ರಮ್ಮಿ ಮಲ್ಪೊಲಿ ಅವಲ್ಲ ನಡಪುಡುಂಡ ಎದುರ್ದ ಒಂಜಿ ಐನ್ ಟೇಬಲ್ ಸುಜಿತರಿಗೆ ಕೊರ್ಕ ಸುಜಿತೇರು ಬೊಕಾರ್ನ ಫ್ರೆಂಡ್ ಯಶವಂತೇರು ಬೊಕ ಪಾದೂರ್ ಯಶವಂತೇರು ಮಲ್ಲ ಕಡಿತ ಪ್ಲೇಸ್ ಕೊರ್ಲಿ ಮಲ್ಲ ಬಾಕಿಲ್ಲ ಪ್ಲೇಸ್ ಕೊರ್ಲಿ ಬಾರಿ ಮಲ್ಲ ಅಡ್ವಾಂಟೇಜ್ ಉಂಟು ಇತ್ತ ಇಸ್ಪಿಟ್ ಕ್ಲಬ್ ಇರು ಲಾಡ್ಜ್ ಮಲ್ಪಲೆ ಓಲೆ ಮಲ್ಪಲೆ ಪೊಲೀಸ್ ತಗಲು ಓಲ ಮಿನಿ ಪೊಲೀಸ್ ತಗುಲ್ಲ ಮಿನಿ ಮಾರು ವೇಷೋಡ್ ಬತ್ತನ್ನ ಪ್ರಾಬ್ಲಮ್ ಅಗುಲ್ ಮಾತ ಗೊಬ್ಬು ನಗುಲ್ ಇಸ್ಪಿಟ್ ದಿರೆ ಬತ್ತನ್ನ ಲಾಗ್ಯೋಡ ಇಂಕ ತೊಂದ್ರೆ ಇಜ್ಜಿ ಬಾಕಿ ಲೋಪಲ್ ದಿಂಡ ಲಾಗ್ಯೋಡು ಇಜ್ಜಿ ಯಾಂದಂಗ ಬಿಡುಪೆ ಕರೆಕ್ಟ್ ಎಡ್ಡೆ ವಿಷಯ ತುಲ ಏತು ಪೂರ ಐಡಿಯಲ್ ಬತ್ತ ಈ ಒಂದೇನಲ್ಲ ಗೆತ್ತು ನೋಡತಂಬೆ ಏನು ಗೊತ್ತುಂಡೆ ಇಂಚಿನ ಮತ್ತ ಐಡಿಯಲು ಕೆಲವು ನೀ ಪಂದಿಲ್ಲ ಅಡುಗುಲ್ ಬರ್ಪುಣ ಅಂಚಿನ ಐಡಿಯಾ ಅರೆ ವೈದಿನಿ ಎಡ್ಡೆ ಅವು ಐಡಿಯಾ ಕುಡಂಜಿ ಮೂಲಂಜಿ ವೈದಿನ ಹಲೋ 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 ನಮಸ್ಕಾರ ಏರ್ ಬಾತೇರ್ನು ಓಲ್ತು ಬಾತೇರ್ನು ಮಲ್ಲಿ ನಾನು ಶೇಖರ್ ಎಂದು ಶೇಖರ್ನ ಮಲ್ಲಿ ಓಲ್ತು ಬಾತೇರ್ನು ನಾನು ಮೂಲೆ ನಡುಗುಡ್ಡೆ ಇರ್ದು ಪಲ್ಲೆ ಶೇಖರ್ನ ದಾದ ಗೊತ್ತುಂಡೆ ಎಂಕುಲೊಂಜಿ ಬಾರಿ ಒಂಜಿ ಸಮಸ್ಯೆ ದಾದಾರ ಒಂಜಿ ಮುಕ್ಕಾಲು ಗಂಟೆ ಅವನ್ ಬರ್ತದೆ ಮಂಡ್ಯ ತಿಂದು ಒಂಜಿ ಬೆನ್ನಿ ವೆಂಡ್ರ ತಯಾರಿದ್ದೀರಿ ಒಂಜಿ ದಾದಾನ ಸ್ವಾಟ್ ಬಿಸ್ನೆಸ್ ಒಂಜಿ ಮಲ್ಲಿ ಮೇಲೆ ಅಂದಪ್ಪ ಯಾನ್ಲ ತೂಬು ನೆಂಜ ಗೊತ್ತುಂಡೆ ಯಾನ್ ದುಂಬು ಮೂಲಿತ ಡೆಲ್ಲಿಡ್ ಯಾನ್ಲ ಅಪ್ಪ ಕೂಡ ಎಡ್ಡ ಇನ್ಕಮ್ ಇತ್ತನೆ ಅಂಡ ಇತ್ತೆ ದಾಲ ಅಜ್ಜಿ ಮೂಜಿ ಕಿಟ್ಟು ಮಾತ್ರ ಸಿಗದೇನ ತಂದೆ ಬೆತೆ ದಾಲ ಅಜ್ಜಿ ಆಯ್ತದಂದೆ ಇತ್ತೆ ತುಳಿ ಇರ್ ಬತ್ತನೆ ಇಲ್ಲ ತೂವರ್ ಕಡ್ಲೆದ ಬೊಡಿಲ್ಲ ಚಾತ ಬೊಡಿಲ್ಲ ಒಂಚೂರು ಓದಿದ್ದನು ಮೇರೆ
ಅಂಚ ಅದು ಇರ್ನೆಟ್ದಲ್ಲ ಬಿಸ್ನೆಸ್ ತಿಕ್ಕೋ ಇರ್ನವಲ್ ಮೀನು ಅದು ಯಾನೇ ಮೆರ್ನೋಲ್ ಬಿಜ್ಞಾಸಿನ ಅಂದಕ್ಕೆ ಏನಂದಿಲ್ಲ ಈರಿ ಎಂಕಲ್ಡನೇ ಬಿಜ್ಞಾಸಿನ ಅಂದು ಇರಿಕೇನಂದಿಲ್ಲ ಈ ಅತಿ ಒಂಜಿ ಎಲ್ಲೆ ವಿಮಾನ ಜೆತ್ತದ ಮುಲ್ತುರ್ದು ಇಂಚಿ ಬಚ್ಪೇದ ಅಂಚಿ ಪುರ ಪೋಯರ ಪುರ ಅಂಚಿನ ಮೀನು ಮಲ್ಪೋಲ್ಯ ದಾದಾತನ್ ಮನ್ನ ಸೇಕರನ ಯಾನ್ ಮೂಲು ಬೂರುಡ್ನೇಲ್ ಒಂದುಲ್ಲೆ ಮೇಯನ್ನ ಕಾರಡ್ನೇಲ್ ಒಂದುಲ್ಲೆ ಅಂಚದೆಂಗಲ ಬಾರಿ ಸಮಸ್ಯೆ ಆರುತ್ತೆ ಇರೊಂಜಿ ಐಡಿಯಾ ಅನ್ಪೋಲ್ಯ ಆರು ಒಂಜಿ ಬೇರಿಜ್ಜಾರ ನಮ್ಮ ಗಗನ ಸಾಕಿ ಅರೆಡ ಒಂಜಿ ಪನ್ಲೆ ಎಂಗಲ್ ಮೂಲು ಈ ತರಕಾರಿದ ಬಿಸ್ನೆಸ್ ಮಿನಿಮಲ್ ತೊಂದುಲ್ಲ ಆರು ಬೇಲೆ ಗರ್ಪೇರಕ್ಕೆ ಏನ್ಲೆ ಹೋಯ್ತಾ ತರಕಾರಿದ ತರಕಾರಿದ ಇಂಚ ಪೊಲಿದೆ ಮಲ್ಪುಗ ದಾದ ಪ್ರಪಾರ್ದರ್ ವಿತ್ ಯಾನ್ ಕ್ಯಾರೆಟ್ದ ಗೋಂಕುದ ಬೊಕ್ಕ ಗೋಂಕುದೈತಿ ಗೋಂಕ ಅವನ್ ಬರ್ತೇನೆ ನಂಚೂರ ಐನಾಡಿಯಾಗೆ ಬೇಯ್ಪಾಗ ಅಂತ ಇರುತ್ತೆ ಗೋಂಕುದ ಬಿತ್ತು ಅಲ್ಲ ಮರುಭೂಮಿ ಬಾಡ್ನೆ ಮೂಲೆ ಒಂದಿಟ್ಟೆ ಹೋಲ್ ಬಾಡ್ದಾರೆ ಇರುತ್ತೆ ಎಂಕಲ ಇಲ್ಲದ ಮಿತ್ತು ಗೋಂಕುದ ಬಿತ್ತು ಗೋಂಕುದ ಬಿತ್ತು ಯಾನ್ ಬೀಜ ಓಯ್ ಬೀಜ ಮಾರ ಬೀಜ ಬೀಜ ಗೋ ಬೀಜ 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 ಅನ್ನ ಬಿತ್ತತ್ತೀವಿ ಬೀಜ ಬೀಜ ಈರ್ಲಾರೇನ್ ಕಂಪೀಸ್ ಮತ್ತೊಂದುಲ್ಲಾರಿ ಗೋ ಬಾಡ್ದಾರ ಬೊಕ್ಕ ಈಗ ನಿಖಿಲ ನಿಖಿಲ ಅವಳು ಕುಲ್ಲ ಎಂಕಲ ಅಬ್ರದ ಬಿಡಾತಂದ ಓ ಬಾಡ್ದಾರ ಬೇತೆ ನಾನು ಒಂಚೂರು ಬೇಯ್ಪಾರ ಅಂಚು ಜನ ಓಡಿತ್ತಂತಲ್ಲ ಬೇಯ್ಪಾಗ ನಾನು ಅಲ್ಲಿ ಗೊತ್ತನಕ್ಕೆ ಆರು ಪೀರೆ ಲತ್ತಂಡೆ ಇಂಚಿನ ಪೂರ ಕ್ಯಾರೆಟ್ ಪೂರ ಬೇಯ್ಪಾದ ಪಾಡ್ಬೇಕು ಎಕ್ಕಡ ಈ ಬೇಯ್ಪೋನರ ನಂಬರ್ ಉಂಡು ಅವೆಲ್ಲ ಮೇರೆ ಗೀತೊಂದು ಗೀತ ನಮ್ಮ ಇತ್ತ ಅಂದಾಜಿ ಮಲ್ದ ನಮ್ಮನ್ನ ವಿಮಾನ ಬಾರಿ ಬಾರಿ ಅನ್ನ ಬಾರಿ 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 ಉಪಕಾರ ಅದಕ್ಕೆ ಒಂಟದಲ್ಲ ಬೈಪಾದ ಒರಿನ ಕೊರ್ಕ ಖಂಡಿತ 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 ಬೈಪಾದ ಒರಿದು ಈರು ಉಲಾಯ್ಪುರಂದ ಒರಿಂಡ ಮೇರೆ ಕೊಂಚ ಕೊರ್ಕ ಎಂಗ್ ಈ ರೀತಿ ಪೂರ ಐಡಿಯಾ ಕೊರ್ನ ಎಂಗ್ ಒರಿನ ಒಂಚೂರು ಐಟ ಡೌಟ್ ಉಂಟು ದಯಮನ್ನಗ ಆರೆ ಬೀಜ ಯಾಪ ಗೋಕುದ ಬೀಜ ಯಾರು ಮಾಡ್ಯಾರ ಬಿತ್ತು ಬಿತ್ತ ಬಿತ್ತು ಬಿತ್ತು ಬೀಜ ಬಿತ್ತು ಬಿತ್ತು ಮಾಡ್ಯಾರ ಬೀಜ ಬಿತ್ತು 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 ಮಾಡಿ ಮಲ್ಲ ಉಪಕಾರ ತುಳು ಐಡಿಯಾ ತುಳು ಎಂಗಲ ಬೀಜ ಎಲ್ಲಿ ಅದೇ ಸಾರಿ ಅಲ್ಪ ಬಿತ್ತು ಎಲ್ಲೇ ಬೀಜಗಾರ ಬಿತ್ತು ಅಂತ ಸರಿ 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 ಮಲ್ಲ ಬೀಜಗೂ ಬೀಜ ಬೀಜ ಬನ್ಮು ಬೀಜ ಐದು ಮಲ್ಲ ಬೀಜದು ಕೆ ಬೀಜ ಅನ್ನುವಂತ ಪೇರು ಕೇರು ಬೀಜ ಓ ಮಲ್ಲ ಕೆ ಬೀಜ ಕೇರು ಬೀಜದ ಮಲ್ಲ ಬೀಜ ಜತೆ ಇಜ್ಜಿ ಗರ್ಬೀಜ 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 ಪುರ ಬೋತುಂಡಿ ಓಲು ಮಲ್ಲ ಮಲ್ಲ ಉಪಕಾರ ಅವೆಡ್ಲ ಮಲ್ಲ ಬೀಜ ನಾಂಡ ಮರ್ದೆ ಮನ್ಕೊಡ ಅವನ್ನ ಒಂಜಿದಾದಲ್ಲ ಮಲ್ಪುಲೆ ಖಂಡಿತ ಖಂಡಿತ ಮಲ್ಲ ಉಪಕಾರ ಇರ್ನೊಂಜಿ ಒಂದೇ ನೋಟ್ ಮಲ್ತೊಂದುಲ್ಲೇರಿ ಏನ ಇರೋ ಮಲ್ಲೊಂಜಿ ಐನ್ಸ್ಟೈನ್ ಮಾರ ಇನ್ ಎಕಡೆ ಇಂಗ್ಲಿಷ್ ಮಾತೇರಿ ನೀರು ಝೂಮ್ ವಿಡಿಯೋ ಕಾಲ್ಗು ತೂಮ್ ಮುಂದೆ ಮನ್ಪಾರ ತೂಮುಡು ಬರ್ಪೇರಿ ನೀನು ತೂಮುಡು ಬರ್ರಿ ನಾವು ಮುಂದ ಮುಗುಡಾರ ಕುಡ ಇನ್ನು ನೋಟ್ ಮಲ್ಪು ತುಳುಡು ಮಾತೇರಿ ಅಂಚ ಬೇತದಲ್ಲ ಐಡಿಯಾ ತಂದು ಬಲ್ಲ ಮಾರ ಎರಡು ಐಡಿಯಾ ಪಾತೇರಿ ನೀರು ಮನ್ ಬಂದು ಸಂಕ್ರಿ ದಾದೊಂದು ಗೊತ್ತು ಇತ್ತಿನ ನಮ್ಮ ಇತ್ತಿನ ಏನ್ಬಿಲ್ಲ ಈ ಬೆನ್ನಿಗೆ ಬೆಂಪಿನ ಆಯ್ತು ಎನ್ನ ಅಭಿಪ್ರಾಯ ದಾದನ್ ಪೈ ಈ ಬೆನ್ನಿಗೆ ಬರೋಡು ಯಾನೊಂದು ಬಂದ್ಬಿಡು ಮೆರಡ ಮೇರಿ ಅನ್ನೊಟ್ಟು ಬೈದೆ ಖಂಡಿತ ಅದೇ ಇತಿ ಮುಗುಲ್ ಮ್ಯೂಸಿಕ್ ತಗುಲ್ ಪುರೊಲ್ಲೇರಿ ಅಗುಲಿನ ಬೇರೆ ಮಲ್ತೊಂದ್ಲೇರಿ ವಿಷಯ ₹700 ಮೆಂಬರ್ಶಿಪ್ ಮಾಡ್ಕೊಂಡು ಅವು ಬಿಡ್ಲಿ ಅವು ಬೇರೆ ನಡತೊಂದು ನೀಗಲ್ಲ ಎನ್ನಲೆ ಕೂಡ ಅಗಲ್ ಮ್ಯೂಸಿಕ್ ಬಿತ್ತು ಬಾಡ್ದಿರ ಇಜ ಇನ್ನೇ ಬಿತ್ತು ಬಾಡ್ನ ಇನ್ನು ಮ್ಯೂಸಿಕ್ ತಗಲ್ಲ ಇನ್ನ ಬೇರೆ ಉಂಟು ದಾಲ ಇಜ್ಜಿತ್ತೆ ಪೂರ ಖಾಲಿ ಉಳ್ಳೇರು ಮ್ಯೂಸಿಕ್ ಇತ್ತೆ ಅಕ್ಲಿತ್ತೆ ಬೇರೆ ಮಲ್ಪೊಡ್ಡ ಐ ಮೀನ್ ಅಕ್ಲಿಗೆ ಒಂಜಿ ಪ್ರೋಗ್ರಾಮ್ ಬರೋಡ್ಡ ಈ ಫಂಕ್ಷನ್ ಸ್ಟಾರ್ಟ್ ಆವಡು ಚಾಲ ಒಂದ್ ಇಜ್ಜತೆ ಕೊರೋನಾ ಉಂಡತೆ ಪೂರಾ ಖಾಲಿ ಉಳ್ಳೇರು ಎನ್ನ ಲೆಕ್ಕನೆ ಒಂದು ಬುಕ್ ಇನ್ನು ಎನ್ನ ಲೆಕ್ಕೊಡು ಇದಾಗಲೂ ಪದ್ಯ ಬಂದಿದೆ ಕೆಲವರು ಪಾತೇರ್ನಾಗಲೆ ಪಾತೇರ್ ಬಾಯಿ ಚಪ್ಪೆ ಹಾಪು ಅಂಚ ಅಗುಲಿತ್ತು ಇಲ್ಲಡ್ಲ ಪದ್ಯ ಬಂದೊಂದು ಪೇರು ಇಲ್ಲದಾಗಲೆ ಪೂರ ಖುಷಿ ಮಲ್ಪಾರ ಅದೇ ಸೊ ಅಂಚೆನಿತ್ತ ಈ ಫೇಸ್ಬುಕ್ ಲೈವ್ ಯೂಟ್ಯೂಬ್ ಲೈವ್ ಅಂಚೆ ಪೂರ ಮಲ್ತೊಂದುಲ್ಲೇರು ಪೂರ ಕಲೆಗೆ ಅವೇನು ಬುಡೊಂದಿಜ್ಜೇರು ಪೂರ ಮಲ್ತೊಂದುಲ್ಲೇರು ಆಯ್ಕೆ ಆ ಕಲೆಗೆ ಐಡಿಯಾ ನಮ್ಮನೆ ಕೊರೋಡಾವಿತ್ತು ಅದೇ ಯಾನು ಕೇಂಡ ಮಾರ ಇರು ನಿಗುಲಿರೋ ರೊಟ್ಟ ಅದು ಕಿಟ್ಟು ಬರೋ ಬಟ್ಟದಾರಿಗೆ ನಿಗುಲು ಎರೆಗಿಟ್ಟು
ಕಿಟ್ಟುಪಾಡ್ತೀನಿ ಅದು ಕ್ಯಾನ್ ಪನ್ನೆ ಕಾನ್ ಕಿಟ್ಟು ಪಾಟಿದಿನ ಆತ ನಿಗುಲ್ ಗೆತ್ತೋದಿನ ಗೊತ್ತು ಮರಲ್ಲ ಕಿಟ್ಟುಪಾಡ್ತೀನಿ ಮಾರ್ರೆ ಯಾನ್ ತೂತ ಹೆಂಗ್ ಗೊತ್ತುಂಡು ಕಿಟ್ಟು ಈ ಪಡ್ದಂತೆ ಈಚಪ್ಪ ಕಿಟ್ಟುಪಾಡು ನಮ್ಮ ಕೇರಳ ಕೊರ ನಾವು ನಮ್ಮ ಆತಿಡಲ್ಲ ಮೂಲ ಅಂಚ ಇತ್ತೆ ಇದು ಈತ ಮಾತ ಐಡಿಯಾ ಅಪ್ಪನಗ ಯಾಂ ಪನ್ಪುನ ನೆಟ್ಟು ಓನ್ಲ ಐಡಿಯಾಗೆ ತೊಂಗೆತೋಲ್ ಇದನ್ನ ಬೆನ್ನಿಗೆ ಬರ್ಪುನ ಎಡ್ಡೆ ದಾದನ್ಪ ಇತ್ತೆ ಒಂದು ವೇಳೆ ನಂಗೆ ಎಲ್ಲ ಈ ಕಾರ್ತಿದ ಇತ್ತದ ಬೆನ್ನಿ ಲಾಸಾನ್ ಲಾಸಾನ್ ಕುಡೊಂಜಿ ಮಲ್ಪುಗ ಸುಗ್ಗಿ ಮಲ್ಪುಗ ಬುಡ್ಬು ಒಂದು ಐಡಿಯಾ ಬರಂದು ಹಲೋ ಅಲ್ಲ ನಮಸ್ಕಾರ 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 ಸಂದೀಪ್ ಗರಡಿ ಮೇಜಲ್ ಏರ್ ಬರ್ತೇನು ಸಂದೀಪ್ ಗರಡಿ ಮೇಜಲ್ ನಮಸ್ಕಾರ ಗರಡಿ ಬಜಾರ್ ಸಂದೀಪ್ ನಮಸ್ಕಾರ ಪನ್ಲೆ ಎಂಕ್ಲೊಂಜಿ ಒಂದೂವರೆ ಗಂಟೆ ಇರ್ದಿಂಚಿ ಕೂತೊಂದ 1-3 ಗಂಟೆ ಇಂತ ಒಂದು ಚರ್ಚೆ ಅವನು ಈಗ ಒಂಜಿ ಎಂಚಿನ ಬನ್ನಗ ಒಂಜಿ ಬೇತೆ ಬ್ಯಾರ ಒಂಜಿ ಐವ ಬತ್ತುಂಡು ಐವಲ್ಲ ಒಂಜಿ ಫ್ಲೈಟ್ ದಲ್ಲ ಆಪುನ ಎನ್ನ ಮಂಡೆಡೆ ಆಪುನ ಆ ನಾಯ ಅನ್ಪುನು ಇತ್ತೆ ದಾಲ ಇತ್ತಿನ ಇಲ್ಲ ಐಡಿಯಾ ತಂದ ಕೊರ್ಲಿ ಎನ್ನ ಐಡಿಯಾ ಇರೆಗ್ಯುಲರ್ ಹೊಸಾರ ಬೇರೆ ಅಲೆಗ್ಲ ಬೇಲೆ ಅವಡತ ನಮ್ಮ ಅವೇ ಗಂಟೆಗೆ 500 ರೂಪಾಯಿ ಲೆಕ್ಕ ದಿಂಡೆಂಚಾವು ಲಾರ್ಜ್ ಅದೇ ಅಂದ್ ಲಾರ್ಜ್ ಮುಗುಲೆ ನೆನಪಿದೆ ಪೋರ ಉಡುಪು ಜೇರು ಆಗಲು ಉಲಾಯ ಪಾಡುಂದೇ ಐಡಿಯಾ ಅವತ್ತ ಜನಲ ಬರ್ಪುಣತ್ ನಮ್ಮನೆ ಕಾಣ್ಬೋಡ ಅವಲ್ಲ ಅವು ಬರುವರಪ್ಪ ಅದ ಅಂಚ ನಂಕ್ಲ ಬೇಲೆ ಇಜ್ಜಿ ನಂಕ್ಲ ಒಂಜಿ ಕಂಡಕ್ಟರ್ ಬೇಲೆ ಕೊರಿಯಾರ್ಡ ಅತ್ತ ತಿದೇಡ ಕಾಪೆರೆ ಗಮಲ ಒಂಜಿ ಜನ ಬೋಡತ್ತ ಕಾಪರಣ್ಣ ಪಂಜಿ ಬರ್ಪುಂಡ ಅವಳು ಕಂಡೋಗು ಕಾಪು ನವನೀನ ಕಾಪು ನೀರು ಗಂಟೆಗೆ 500 ರೂಪಾಯಿ ಉಲಾಯ ಕೊರೊಡ್ಚೆ ಟಿಕೆಟ್ ಅನ್ನಲ್ಲ ಕೊರೊಡ್ಚೆ ಆಡು ನಂದಿ ಬೇರೆ ಮಲ್ಲ ಎಡ್ಡ ವಿಷಯ ಬೇಗ ಬೇಗ ಹರೀಶ್ ಶೆಟ್ಟಿ ಕಂಬುಳ ಪ್ರೇಮಿ ಪಂದು ಅರ್ನ ಬೆಸ್ಟ್ ಪ್ಲಾನ್ ಆಕ್ಚುಲಿ ಆರ್ ಮನ್ಪಿನೇನ ಪಂಡ ಆರ್ ಮೋಸ್ಟ್ಲಿ ದುಬೈ ಅಂಚುಡುಪ್ಪುಡು ನಮ್ಮ ಮುಲ್ತುರ್ದು ವಿಮಾನೋಡು ನೀರು ಪತ್ತೊಂದು ಪೋಡಿಗಡೆ ದುಬೈಗೆ ಅವ್ಳು ನೀರು ಜೊತೆ ನಮ್ಮ ಅಲ್ತ್ರ ಬಂದಾಗ పొయ్యే బతం బరోడిಗೆ ಮೂರು పొయ్యే ಜೊತೆ ಛೆ ಎಕ್ಕಡೆ ಹಿಡ್ದಿಂಚಿ ಬರ್ತೀನಿ ನಾನು ಮಲ್ಲ ಐಡಿಯಾ ಒಂದು ಐಡಿಯಾ ಡಿಸಿ ಗೊತ್ತಾರ ಬಲ್ಲಿ ಡಿಸಿ ಗೊತ್ತಾಂಡ పొయ్యದು పొయ్య ಪತ್ತುವೀರ್ ಅವ್ನು ಲಾರಿಡೆ ಪತ್ತು ನೀ ವಿಮಾನೋಡು ಎಂಚ ಪತ್ತುವರೆ ವಿಮಾನೋಡಿನಾಗ ವಿಮಾನ ಇಂಚ ಪೋನ పొయ్య ಬೂರ್ನತಿ ಚುಚ್ಚು ಅವು ಪನಿ ಬರ್ಸಲಕ್ಕ ಬೂರು ನಗಲು ತೂಪೇರು ಮಿತ್ತೆ ಅದಕ್ಕೂ ವಿಮಾನ ಪೋಂಡ್ರು ನಾಳೆ పొయ్య ಬೂರುಂಡು ಎನ್ನಲೆ ಕೊಡು ಅಲ್ತ ಗೌರ್ಮೆಂಟ್ ಪಾತೆ ಇರ್ದು ನಮ್ಮ ಪೂರಗಳ ಬರ್ನಗ ಇತ್ತೆ 30 kg 40 kg ಮಲ್ತದೆ 10 kg ಪೂರಗಳ ಕಿಸೆಟ್ ಪೊಯ್ಯ ಮೂಜಿ ಕಿಸೆಟ್ ಪೊಯ್ಯ ಎಂಚ ಎರಡು ಕಿಸೆ ಅಲ್ಲ ಕಿಸೆ ಕಿಸೆ ಇಜ್ಜಿಡಿ ಇರ್ತೀವಿ ಬರುವಾರ ಬಿಡಿ ಈರು ಅಲ್ಪ ಕೊಡ್ತೀನಿ ಇನಿ ಮುಟ್ಟ ಬಿಡ್ತು ಜಾರ ಇನಿ ಮುಟ್ಟ ಒಂಜಿ 10 ವಯಸ್ಸದಲ್ಲಿ ಹೊರ್ತು ಜಾರ ಅಲ್ಪ ಈರು ಅಲ್ಪದಾಗ ನಲ್ಲ ಕೆಲವೊಬ್ಬ ಆಗತ್ತೆ ಏನು ಬಾಡಂದೆ ಬೈತೀನಿ ಕೊಡ್ತೀನಿ ಬತ್ತಿ ಬಕ್ಕ ಆಗಲ್ ಬುಲ್ಪನೇ ಗೊತ್ತಾವ ಕೊಡ್ತೀನಿ ಅತ್ತ ಇರ್ಗೆ ಇದ್ದೀನಿ ಬೊಕ್ಕ ಬೊಕ್ಕ ಒಂಜಿ ಆಪುನ್ ಬೊಕ್ಕ ಅಲ್ತ ಪೆಟ್ರೋಲ್ ಇಡೇ ಪತ್ತ ನಂಗೆ ಮಾರ್ರೆ ಆಪುನ್ ಓ ನಮ್ಮ ಎರೆಸ್ಟ್ ಇಜ್ಜಿ ಶೂಟ್ ಅಂತ ನೆಕ್ ಎರೆಸ್ಟ್ ಕೇಸ್ ಪೂರ ದಾಲ್ ಆಪುಜಿ ಪೊಯ್ಯೋರ್ದು ಕಾಯಿಡಂದು ಪೊಯ್ಯ ಕರ್ಮ ಕಾಯಿ ನೀ ಇನ್ನು ಈಗ ಇನ್ನು ಪೆಟ್ರೋಲ್ ಕಂತ ಮಾರ ಇನ್ನು ಮಾರ ನಿಗಲಿಲ್ಲ ದಿಂಜ ದೀತಿನ ಸುಮ್ಮನೆ ಪತ್ತೋದ್ ಮಾರ ನಾವು ಅದೇ ಪೊಯ್ಯ ಗಂದೋರ್ದು ಬಿರಿಯಾನ ಎತ್ತೆ ಮೂಲು ಇತ್ತೆ ಗಂದೋಡು ಇಲ್ಲಿ ಕಟ್ರ ಆಪುಂಡ ಈರ್ ಮಾಡಿ ಇರ್ನ ಫ್ರೆಂಡ್ ಅವ್ರು ಇಲ್ಲಿ ಕಟ್ಟಿದೇರತಿ ಅಂದೆ 2-3 ಫ್ಲೋರ್ದ ಕಟ್ಟಿದೇರ ಅಂಚಂಚಂದು ಬುಡೊಂದು ಇತ್ತಾರೆ ಅವು ಪೊಯ್ಯ ಎಷ್ಟು ಹಾಕುತ್ತೀನಿ ಟಾನ್ ಮಾರೆ ಬೊಕ್ಕ ಅದು ಯಾಮನ್ ಪೊಯ್ಯ ಅದು ಪೊಯ್ಯದನ್ನು ಬಿತ್ತುವಾರ್ನೆ ಎಂಚ ಆರು ಇತ್ತೆ ಬೀಜದ ಒಂದು ಮಾಡ್ದೆ ಗೋಕದ ಬಿತ್ತುವಾರ್ದಿರ್ತದೆ ಪೊಯ್ಯದ ಬಿತ್ತುವಾರ್ನೆ ಎಂಚ ನೆಟದಲ್ಲ ಚೂಪುದ ದಲ್ಲ ಉಂಡ ಅದು ಎಡ್ತದ ಕೆರ್ತೋಲೆಂತೀರಿ ಹೋಗಿ ಏನ ಬಾತಿರು ಮಾರ ಆರನ್ ಪೇರು ಬೀಜ ಮಲ್ಲ ಬೀಜ ಎಲೆ ಬೀಜ ಗೇರ್ ಬೀಜ ಗರ್ ಬೀಜ ಪುರ ಬಂಡರ್ ಇರ್ ಪೊಯ್ಯದ ಬಾತಿರು ನುಲ್ಲರ್ ಒಂಜಿ ನನ್ನ ಜಾಸ್ತಿ ನಮ್ಮ ಒಯ್ಪರಜ್ಜಿನೆ ಒಕ್ಕಡೆ ಚಿಂಗಮ್ಲ ಕಮಲ್ ಪರ ಜಾಗಿ ಮಲ್ಪೇಡ ಮಲ್ಪಡ ಇದನ್ನ ಎನ್ನೊಟ್ಟು ಗೊಂಜಿ ನಿಕ್ತ ಎಂತೂ ಉನಾಸ ಚಾ ಕೊರ್ಪೆ ಎನ್ನೊಟ್ಟು ಗೊಂಜಿ ಈರುಂಜಿ ಒನಸ್ ಚಾ ಕೊರ್ಪುನ ಮಲ್ಲ ವಿಷಯನ ಮಾರ ನೀನು ಮಾರ ಇನಿ ಕೊಟ್ಟೆ ಏರ್ ಕೊರ್ಪೆ ಉನಾಸ ಸಾಲ ಮಲ್ಲ ವಿಷಯನೇ ಮಾರ ಅಮ್ಮ ಬೊಂಬೈ ಹಿಡಿತಿನ ಪ್ರತಿ ಒಂಜಿ ಹೋಟೆಲ್ದಾಗುಲ್ಲ ಹೋಟೆಲ್ ಬಂದ ಆತನಲ್ಲ ಬೇಲದಾಗಲ್ಲ ಇನ್ನಿ ಮೂಜಿ ಪೊರ್ತು ಒನಸ ಮೂಜಿ ಪೊರ್ತು ಚಾಪುರ ಕೊರಂದುಲ್ಲೆ ಎಡ್ಡೆ ವಿಷಯ ಬಕ ಅವು ಎರೆಲ್ಲ ಬಂಜಿದಂತೆ ಕುಲ್ಲದ ಜರ ಖಂಡಿತ ಓನರ್ ಲಾಸ್ ಅಂಡಲ್ಲ ತನಿಕುಲ್ ಕೊರಂದುಲ್ಲೆ ಖಂಡಿತ ಅವು ಯಾಪೋಗಲ್ಲ ಈ ಪನ್ನೆ ಎಡ್ಡೆ ವಿಷಯ ನಮ ಇಂಚ ಪೋಂಡಲ ಅಗುಲು ಸುರು ಕೊರ್ಪು ನೀರು ನಂಗೆ ಒಂಜಿ ಮಿನಿಟ್ ಅಲ್ಲ ಏರ ಪಾತಿರಂದ್ರೆ ಹಲೋ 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 ನಮಸ್ಕಾರ ಏರ್ ಪಾತೇರ್ನು ಹಲೋ
ಹಲೋ ನಮಸ್ಕಾರ. ಹಲೋ ಕೇನೊಂದುಂಡು ಏರ್ ಪಾತೆ ನರೇಂದ್ರ ಸಾಲ್ಯಾನ್ ಪಡುಬಿದ್ರೆ ಹಿಡಿದು ಬಾತೇರ್ನು. ನಮಸ್ಕಾರ ಪಲ್ಲೆ ಸರ್. ಪಲ್ಲೆ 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 ಆರೊಂಜಿ ಪಿಂಟೋ ಪಿಂಟಲ್ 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 ಬದುಕ್ತಾರೆ ಅಂಕಲ್ಲ ಪಡುಬಿದ್ರಿದ್ದ. ಓ ಬಲ್ಲೆ ಪಡುಬಿದ್ರಿದ್ದ ಬೀಚಿಗೆ ಬೈದಾರತ್ತೆ ಮಾರನಾರ. ಅಂಚಿ ಇಂಚಿ ಸಾಗಂಡೆಂಚಾವು ಓವೇನ್ ಪನ್ಲಣ್ಣ ಅದ್ ಮೇರ್ ಬೀಚಿಗೆ ಒರಿಯಬೋದಿನ ಎರ್ಲೇನ್ ಅಡಿಗೆ ಬೀಚಿಗೆ ಬರ್ಪಿನ ಪ್ರವಾಸಿಗರೇನ ಅವೇ ವಿಮಾನೋಡು ಅಂಚಿ ಇಂಚಿ ತಿರ್ಗಂಡೆಂಚಾವು. ಓ ಆ ಬೀಚ್ ಇಡು ಆ 4 ಚಕ್ರದ ಬೈಕ್ ಉಪ್ಪುನది ಅಂಚ ಅರ್ಲೆ ಕೊಡು ಒಂಜಿ ಬೀಚ್ ಇಡ್ದು ಕುಡು ಒಂಜಿ ಬೀಚ್ ಕೋನಕ ಅಂದದೆ 5 ನಿಮಿಷ ಅಂಚ ಸರ್ಕಸ್ 5 ನಿಮಿಷ ಗೆದ್ದಿ ಓಡಾವ ಈಗ ಇದು ಒಂಜಿ ರೌಂಡ್ ಬೋದು ಒಂಜಿ ರೌಂಡ್ಗು ನಿಮಿಷಕ್ಕೂ ಮರಣಿ ಪ್ರಸನ್ನೇರು ಬದುತ್ತೇರು ಪಡುಬಿದ್ರಿಗೆ ಅವೇನ್ ತೂವರೆ. ಇದೊಂದು ಕೆಲಸ ಅಲ್ಪಗೆ ಅಲ್ಪ ಎಂತೂ ಇರ್ನ ವಿಮಾನ ಅರೆಗೈತಾ ಇದೆ ಉಪ್ಪರ ಚಾನ್ಸ್ ಉಂಟು. ಈ 5 ನಿಮಿಷ ಅಲ್ಪಗ ವಿಮಾನ ನಿಂಚ ಸರ್ತ ಮಲ್ದೀಪೆ ಜೋಕ್ಲೆ ಜಾರು ಮಂಡಿ ಲಕ್ಕ ಗೊಬ್ಬರ ಲಾಭ ಮಂಡಿ ಪೋಯಿ ನಿಜ ಹೆಂಗಿರ್ನ ಮಂಡಿ ಇದು ನನ್ನ 4 ಗಂಟೆ ಉಂಟು ಅದ ಮುಟ್ಟ ಪೋತಿರ್ನ ಮಂಡಿಗೆ ಎಂತೂತೆ ನಮ್ಮ ದುಬೈಡ್ ಪೊಯ್ಯ ಬರ್ಪುನ್ ತಿರ್ತು ಪೊಯ್ಯ ದೀಪುನ್ ನಮ್ಮನ ವಿಮಾನ ದಂಗಾನ್ ಜೋಕುಲ್ ಗೊಬ್ಬರ ಎಡ್ಡ ಮಂಡ ಖಂಡಿತ ಖಂಡಿತ ತೂಕ ಇನ್ನೂ ನೋಟ್ ಮಲ್ಪು ಮಲ್ಪಿಯ ನೋಟ್ ಮಲ್ಪು ಆ ಜನ ಬೋರ್ಡ್ ಗೆಟ್ಟ ನೋಟ್ ಮಲ್ಪು ಮಸ್ತ್ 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 ಉಪಕಾರ ಇರ್ನ ನನ್ನ ಇಂಚನೆ ಫೋನ್ ಮಾಡ್ತಂದು ಉಪ್ಲೆ ಬೇತತ್ತಿ ಈ ಪ್ರಾಯಗಳ ಬೀಚಿಗೂ ಬರದೆ ಏನು ಬೀಚಿಗೆ ಈನೇಕ್ ಹೋಗ್ತೀನಿ ಬೇ ಒಂದು ಇಲ್ಲದಾಗ ಎಲ್ಲೇ ತಂದು ಬೀಚ್ ಒಂದು ಎಂಚಂಡು ನಿನ್ನಂದ ಜಿನ್ನ ಬೇ ಎನ್ನಂದ ಜಿನ್ನಾಗ ನಿಗುಲ್ ಬೀಚ್ ಪೋತಾರತ ಏರೆ ಮೊಲೆಲ್ಲೆ ತಂದು ಈ ನಾವು ಕುರ್ಲು ಚಡಿ ಮಾರ ಒಬ್ಬನೇ ಎಂಚಿನ ಮತ್ತೆ ಮಕ್ಕಳದಂತೆ ಬೇತೆ ಇರ್ನಲ್ಲುಂಡು ಎರೆಗಲ ಕಾಲ್ ತಾಗೊಂದು ಇಜ್ಜಿಗೆ ನಮ್ಮ ಪಾತೆರೆ ನಮಕ್ ಐಡಿಯಾ ಕೊರ್ರ ಎರೆಗಲ ಕಾಲ್ ತಾಗೊಂಡು ಗೆಲ್ಲು ತಾಗೊಂಡು ಬರ್ಸ ಪೂರ ಗೆಲ್ಲು ತಾಗೊಂಡು ನಗಲಿ ಫೋನ್ ಮಲ್ಪರ ಒಂದು ಪೂರ ವಯರ್ ಗೆಲ್ಲು ಉರ್ದು ಪೂರ ಗಾಲಿ ಏರ್ಲ ಮಂಡೆ ಚಾನ್ ಪೊಡ್ಚಿ ಆ ಜನ ಪಾತಿರ್ ನಂಚನಿ ಮೊಬೈಲ್ ಗುಡಿ ಗೆಲ್ ತಾಗುದಿ ಮೊಬೈಲ್ ಫೋನ್ ತಾಗುದಿ ಫೋನ್ ತಾಗುದಿ ಗೆಲ್ ತಾಗುದು ಮಂಡ ಆಪಣ ಮರ ಬೇತೆ ಪೂರ ಬೇತೆ ಇರಲಿ ಕಡಿಚಿರು ಬಾತಿನ ಇತ್ತ ಒಂಜಿ ಸಾವಿರ ಜನ ಮುಟ್ಟ ತೂವೊಂದುಲ್ಲೇರು ಭಾರಿ ಎಡ್ಡ ವಿಷಯ ಯೋಚನೆ ಮಲ್ತೊಂದುಲ್ಲೇರು ಭಾರಿ ಎಡ್ಡ ವಿಷಯ ಎಂಜಿನಲ್ಲ ಆಡು ಪೂರ ತೂವೊಂದುಲ್ಲೇರತ್ತ ಭಾರಿ ಎಡ್ಡ ವಿಷಯ ಆಡು ನಮ್ಮ ಒಂಜಿ 2 ಗಂಟೆಗುಲ್ದು ಇಂಚಿನ ಪೂರ ಭಾರಿ ಒಂಜಿ ಚರ್ಚೆ ಮಲ್ತ ಆನ ಕಡೆಯಂಕಲು ಒಂಜಿ ಪರಿಹಾರ ತೆಗ್ದಿ ಆನ ಒಂಜಿ ನೆಟ್ಟು ಹೋಗ್ಬೋಡು ಅವೇನು ಗೆತ್ತೊಂದು ಈ ಒಂಜಿ ಹೆಂಗೆ ಡಿಸೈಡ್ ಮಾಡ್ತದ್ದು ಎಲ್ಲೇ ಎನ್ನಲ್ಲಿ ಈ ಪ್ಯಾಂಟ್ ಹಂಗಿಲ್ಲ ಗೆತ್ತದು ಬೈರಸ ಲೊಂಗಿಲ್ಲ ತುತ್ತೊಂದು ಸೀದಾ ಇಲ್ಲ ಅವರು ಕಾಂಡ ಆಂಡದೆ ಕಾಂಡ 12 o'clock ಸ್ಟಾರ್ಟ್ ಮಾಡ್ಬೇಕ ಕಾಂಡ ದಪ್ಪನ ಬೇಲೆ ಪೂರ ಆಂಡ್ ಇತ್ತೆ ಈರಿ ನಿಗುಲ್ ಮಾತ ಊರ್ ತಗುಲ್ ನಮ್ಮ ಪೂರ ಸೇರ್ದು ಏನೋ ಒಂಜಿ ಬುಡ್ದು ಸೇರ್ ಇನಿಕ್ಲ ಒಂಜಿ ಐಡಿಯಾ ಕೊರಿಯರ್ ನೆಟ್ಟು ಓವಾಂಡ್ ಒಂಜಿ ಐಡಿಯಾನ್ ಪತೊನ್ಗ ಅಂಚೆ ನೀ ಕೊರೋನಾದ ಈ ಬಂಗ ಕಾಲೋಡು ನಮ್ಮ ಐನಾತ್ ಇಲ್ಲದುಲೆಡೆ ಕುಲ್ದು ಬೋಡಂಡ ಮಾತ್ರ ನಮ್ಮ ಪಿದೈಪೋದು ಅಂಚನೆ ನಮ್ಮ ಈ ರೋಗ ನಿರೋಧಕ ಶಕ್ತಿಲೇನು ಜಾಸ್ತಿ ಮಲ್ಪುನಂಚಿತ್ತಿನ ಕಷಾಯ ಉಪ್ಪು ಅಂಚನೆ ಹಳ್ಳಿಡಿ ತಿಕ್ಕುನಂಚಿತ್ತಿನ ಬೇತೆ ಬೇತೆ ವಸ್ತುಲೇನು ನಮ್ಮ ತಿಂದು ನಮ್ಮ ಗೆತ್ತೊಂದು ನಮ್ಮ ಜೀವನ ಗಟ್ಟಿ ಮಲ್ಪದು ಈ ಒಂಜಿ ಕೊರೋನಾದೊಟ್ಟು ನಮ್ಮ ಹೋರಾಡ್ಗ ನಮ್ಮ ಗೆಂದಗ ನನ್ನ ದುಂಬುಗು ನಮ್ಮ ದುಂಬೆಂಚೆತ್ತ ಅಂಚನೆ ತೆಲ್ತೊಂದು ನಲ್ಪೊಂದು ಉಪ್ಪುಗ ನಮಸ್ಕಾರ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.